ಒಂದು 570 ಕೋಟಿ ರೂಪಾಯಿದ ಒಂದು ಪ್ರಾಜೆಕ್ಟನ್ನು ಕಡಪದು ಗೌರ್ಮೆಂಟ್. ಕರಾವಳಿ ಭಾಗಕ್ಕೆ ಬಂದರೆ ಫಸ್ಟ್ ಕ್ಲಾಸ್ ಮೀನು ತಿನ್ನಬೇಕು, ಫಸ್ಟ್ ಕ್ಲಾಸ್ ಕೋರಿ ರೊಟ್ಟಿ ತಿನ್ನಬೇಕು, ಒಳ್ಳೆ ರೀತಿಯ ತಿಂಡಿ ತಿನಿಸುಗಳನ್ನು ತಿನ್ನಬೇಕು, ಒಳ್ಳೆ ರೀತಿಯ ಐಸ್ ಕ್ರೀಮ್ ತಿನ್ನಬೇಕು. ಬೂತುಡು ಮಲ್ಲೆ ಪಂಜುರ್ಲಿಗೆ ಕಜಿಪುಡು ಮಲ್ಲೆ ಚಂಡ್ರುರ್ಲಿ ಇಚ್ಛಾಶಕ್ತಿ ಇತ್ತಂಡ ನೇನು ಮಾತ ಮಲ್ಪೆರೆ ಆಪುಂಡು ಒಂದು ಪಂಡ್ಪುನೇನು ಅಶೋಕ ರೈಕ್ಲು ಒಂದು ಪ್ರಾಥಮಿಕ ಹಂತ ತೋಜ್ ಅದು ಕೊಡ್ತಿರೋದು ನಮ್ಮ ಒಂದು ಭಾವನೆ. ಕುಕ್ಕಾಯಿ ನೀನು ಕೊಯ್ಯೋಡು ಅಂಕ ಮಂಡೆ ಬೋಪುಂಡು ಒಂದು ಕುಕ್ಕದ ದೈ ನಾಡೋಡು ದಾಯ ಮಂಡೆ ಬೋಪು ಪೊರ್ಲದು ಈ ನಮ್ಮ ಭಾರಿ ಪೊರ್ಲದ ನಾಡೊಂದು ಪುತ್ತೂರ್ಗು ಡ್ರೈನೇಜ್ ಸಿಸ್ಟಮ್ ಆವಡು ಒಂಜಿ ಈ ಸಹಸ್ರಲಿಂಗೇಶ್ವರ ಮಹಾಲಿಂಗೇಶ್ವರ ಕ್ಷೇತ್ರ ಅಭಿವೃದ್ಧಿ ಆವಡು ಕಡ್ಡೆದ ಮೆಡಿಕಲ್ ಮುಜ್ಜಿಂದ ಮೆಡಿಕಲ್ ಕಾಲೇಜ್ ಬರೋಡು ಇದು ಪೂರ ಕೆಲವು ರಸ್ತೆಯಲ್ಲಿ ಪೂರ ರಸ್ತೆ ಏರಿತ್ತಿಲ್ಲ ಏರಿಜ್ಜಲ್ಲ ಬತ್ತೊಂದು ವಿಧಾನಸಭೆಗೆ ಹೋದು ಫಸ್ಟ್ ಎನ್ನ ಅಧಿವೇಶನ ಒರಿಯರಿ ಪಾತ್ರ ಒಂಜಿ ವರ್ಷ ಹಡ್ಡು ಓಡಿಸದಿತ್ತುಂಡೆ ಮೂಜಿದ್ದೆ ರಾಜ್ಯಗೂ ಎನ್ನ ಖರ್ಚಿದ್ ಏನು ಜನ ಕಡಪಡ್ದು ಈ ತುಳುತ್ತದಕ್ಕೆ ಕೆಲಸ ಮಾಡ್ಕೊಳಕ್ಲೇನೆ ಅಲ್ಪಡ್ದು ಅಕಲ್ ಆ ರೀತಿ ಮಲ್ತೇರ್ ಪಣದು ಇದಕ್ಕೆ ತರ್ಪುಡ್ದು ಸೆಕ್ರೆಟರಿ ನಕಲ ಪಾತ್ರದ ರೆಡಿ ಮಾಡ್ತದಿ ಕಂಬಳದ ನಮ್ಮ ಗಣತೆಗೆ ಅವರು ಜಾಸ್ತಿ ಆತನಂತ ನಮ್ಮದಾದ ಕಂಬಳ ಅಂತೀರಿ ನಾವು ತಪ್ಪು ಓ ತರ ಎಡ್ಡೆ ಹಾಪುಂಡು ಕೋರಿದ ಕಾರ ಎಡ್ಡೆ ಹಾಪುಂಡು ಬಣ್ಪನೆ ಬಿಡುತ್ತೆ ಒಣಸು ಹೋಯ್ನೆ ಎಡ್ಡೆ ಕಟ್ಟದ ಕೋರಿದ ಕಜಿ ಕೋರಿತ್ತು ಕಾರ್ ಪಾವಡ ಇದಕ್ಕೆ ಬಂದೆ ಕಾಣಿ ಅಂಚನ ತಿನ್ಕೊಂಡ ಕಾರ್ ತಿಂದೆ ಬುಕ್ಕಿಂಗ್ ಪೋಣ ತುಂಡೆ ಜತ್ತಿ ಈ ಕಾರೇ ಕೊಣತ್ತು ಬಾಟ್ಲಿ ಸರ್ಕಾರದ ನಿರ್ಧಾರ ಎಂಕೆ ಅಂತ ಬೇಜಾರು ಏನು ಆಡಳಿತ ಪಕ್ಷದ ಶಾಸಕಿ ಇನ್ನೊಂದು ಕಲ್ಪನೆ ಇತ್ತು ಮಾತ ಕಂಬಳಗೆ ಅಟ್ಲೀಸ್ಟ್ ಒಂಜಿ 5 ಲಕ್ಷ ರೂಪಾಯಿ ಸರ್ಕಾರದ ಬರಡು ಏನೈತೆ ಫಂಡ್ ಹಾಕ್ಲಿ ಬೇಜಾರವು ಅವ ಮಲ್ತಿದ್ದ ಏನೇ ಒಂದ್ 2 ಸರ್ತಿ ಲೆಟರ್ ಮಲ್ತ ಕೊಡುದು ಡಿಸಿ ಅವು ಲಾಸ್ಟ್ ಆಗ್ತಿತ್ತು ನಾ ಕೆಲಸ 5 ಲಕ್ಷ ರೂಪಾಯಿ ಕೊಡುವುದನ್ನು ಯಾಕೆ ಕೊಡ್ಲಿಲ್ಲ ಎಲ್ಲ ನಿಲ್ಲಿಸಿದೆ ಪ್ರತಿ ವರ್ಷ ಕೊಡುವಂತದ್ದು ಎನ್ನ ಕಂಬಳಗೆ 10 ಲಕ್ಷ ರೂಪಾಯಿ ಕೊಡ್ತೇವೆ ಪುತ್ತೂರದ ಕಂಬಳಗೆ 5 ಲಕ್ಷ ರೂಪಾಯಿ ಕೊಡ್ತದೆ ಮಾತ ಕಂಬಳಗೆಲ್ಲ 5 ಲಕ್ಷ ರೂಪಾಯಿ ಬೈಜಿ ಈ ಜನ ಏನ್ಬಿಡೆ ಅವು ಆವಡು ಬಣ್ಣ ಬಣ್ಣ ಪಾತೆರೋಗ ಪೂರಕವಾದ ಕೆಲಸ ಮುಖ್ಯಮಂತ್ರಿಗಳು 3 ಎಕರೆ ಜಾಗೆ ಕೊರಡು ಆದೇಶ ಎಲ್ಲ ಮಲ್ಪದಿತ್ತು ಜಾಗೆನು ತೂದು 3,200 ಎಕರೆದ ಒಂದು ಪ್ಲಾಟ್ ವಾಸ್ತು ಪ್ರಕಾರ ಸೈಡ್ ಪ್ರಕಾರ ಪೂರ ತೂದು ನಾನೇನು ಬಲಿ ಪಾವಟ ನನಗೆ ಕೊಡೋದು ಕೊಡೋದು ಸಿಎಂ ನ ಮಂಜೂರಾತಿ ಇಲ್ಲ ಆತನ 3 ಎಕರೆಗೆ ಆತಿ ಸುಲಭ ತುಳು ಭವನ ಕರಾವಳಿ ಭವನ ಬ್ಯಾಂಗ್ಳೂರು ನಿರ್ಮಾಣ ಮಲ್ಕೊಂಡು ಅಶೋಕಣ್ಣ ನಮ್ಮ ಉಪ್ಪಿನಂಗಡಿದ ಕಂಬಳ 30 ವರ್ಷದ ಕಂಬಳ ಈ ವರ್ಷ ನಾನು ಬಾರಿ ವರ್ಷದ ಬುಕ್ಕ ಈ ಕಂಬಳಕ್ಕೆ ಬರೋ ಶುರು ಮಲ್ದೆ ಅವಳು ಸಂಕದ ಅಡಿ ಟಾಪನ ಕಾಲೊಡ್ದು ಬರ್ತದೆ ಇಡೀ ಮುಟ್ಟಲು ಕಂಬಳಕ್ಕೆ ಬರ ಒಂದಿತ್ತೆ ಒಂಜಿ ಕಾಲೋಡು ಬಾರಿ ಬಡಪತ್ತದ ಕಂಬಳ ಉಪ್ಪಿನಂಗಡಿದ ಕಂಬಳ ಅಂದ್ರೆ ಅದಿತ್ತಂದು ಅಂಡ ಇನಿ ಬಡಪತ್ತು ಪಣ್ಪುನ ವಿಷಯ ಹಿಡ್ದಲ್ಲ ಕಂಬಳ ಶ್ರೀಮಂತ ಆತನ ಬಣ್ಣ ಲೆಕ್ಕ ಉಂಡು ಕತೆ ಇನ್ನು ನಂಗೆ ಕೊಂಚ ಹೊಸ ಪರಿಕಲ್ಪನೆ ಬೈದನು ಮೂಲ ಒಂಜಿ ಬೋಟಿಂಗ್ ಮಲ್ಪೋಡು ಅವು ಇಂಚ ಇರ ಒಂಜಿ ಆಯ್ತು ಬಗ್ಗೆ ಆಸಕ್ತಿ ಬರ್ತೇನೆ ಇಂಚ ತುಲೆ ಉಪ್ಪಿನಂಗಡಿನ ಒಂಜಿ ಪ್ರವಾಸೋದ್ಯಮ ತಾಣ ಮಲ್ಪೋಡೊಂದುಂಡು ಪ್ರವಾಸೋದ್ಯಮ ಬಂಡದಾದ ಬಜಿ ಸುದೇವ್ನು ತೋಜಾಣ ಆಪಜಿ ಬಜಿ ಸಮುದ್ರ ತೋಜಾಣ ಆಪಜಿ ಐಕೆ ಬೋಡಾಪನ ವ್ಯವಸ್ಥೆಲ್ಲ ಮಲ್ಪಡು ಹೀರು ಬೇತೆ ಬೇತೆ ದೇಶಕ್ಕೆ ಪಡು ಎಲ್ಲ ದೇಶಗಳು ಅಲ್ಪ ಎಂಚ ಪ್ರವಾಸೋದ್ಯಮನ ಮಲ್ತೇವೆ ನಮ್ಮ ಲೆಕ್ಕೋಣೆ ಬೀಚಿನ ಇದು ಕೇರಳ ಪೋತುಲೆ ಗೋವಾಡ ತುಲೆ ಬೀಚ್ ಅವಲ್ಲ ಬೀಚ್ ನಮ್ಮಲ್ಪಲ್ಲ ಬೀಚ್ ಗೋವಾಡ ಇಂಚುಂಡು ಏತು ಜನ ಬರ್ಪೇರು ರಜತ ಹಾಲಿಡೇಸ್ ಬರೋ ಏತು ಜನ ಬರ್ಪೇರು ಅಂಚನೆ ಉಪ್ಪಿನಂಗಡಿ ಕೂಡ ಎಂಕಲ ಒಂಜಿ ಸೋಕುದ ಟೂರಿಸಂ ರೀತಿಲ ಮಲ್ಪಡುವನು ಐಕೊಂಜಿ ಒಂದು ಟ್ರಾವೆಲರ್ ಒಂಜಿ 570 ಕೋಟಿ ರೂಪಾಯಿದ ಒಂದು ಪ್ರಾಜೆಕ್ಟನ್ನು ಕಡಪದು ಗೌರ್ಮೆಂಟ್ ಐದು 370 ಕೋಟಿ ರೂಪಾಯಿ ನಮ್ಮ ಮುಲ್ಪ ಸಂಘ ಮಾಡುವ ರೀತಿ ನೀರು ಉಂಟು ಆ ರೀತಿ ನೀರು ಉಂಟದು ಅಲ್ಪ ಈ ನಮ್ಮ ದೇವರನ್ನ ತೀರ್ಥಗೆ ಶಿವಲಿಂಗ ಉಂಡು ಅದು ಕೂಡಲ ಸಂಘ ಮಾಡುವ ಆ ರೀತಿ ನಮ್ಮ ನೀರ್ದ ಅಡಿಕೆ ಜತ್ತದು ದೇವರನ್ನ ಮಲ್ಪ ಆ ರೀತಿ ಆರಾಧನೆ ಮಲ್ಪಣ ಆಯ್ಕೆ ಪೋರ ಲಿಫ್ಟ್ ಜಪ್ಪೆರ ತೀರನಕ್ಲಿ ಲಿಫ್ಟ್ ಇಲ್ಲ ಪೂರ ದೀತಿ ಮಲ್ಲ ಪ್ಲಾಟ್ಫಾರ್ಮ್ ಒಂದು 85-100 ಫೀಟಿದ ಮಲ್ಲ ಗೋಳಾಕಾರ ಮಲ್ತ ಇನ್ನೊಳ ನೀರಿಗೆ ಜಪ್ಪಡ ಫುಲ್ ತರೆ ಪ್ಲಾಟ್ಫಾರ್ಮು ಬಟ್ ಬೋಟಿಂಗ್ ಮಲ್ತಾರೆ ಮೂಲ ಫುಲ್ಲು ನೀರು ಉಂಟು ನೀರಿನ ಆ ರೀತಿಯ ಬೋಟಿಂಗ್ಲ ಮಲ್ಪೊಲಿ ಆ ರೀತಿ ಹಿಡ್ದಕ್ಕ ಭಕ್ತಾದಿಲ್ ಬತ್ತನಾಕ್ಲಿಗೆ ವಾರಿ ಸೋಕುದ ಉಂತಿಯರ ವ್ಯವಸ್ಥೆ ದೇವಸ್ಥಾನದಲ್ಲೇ ಕೊಡು ಈ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಪುರ ಏತು ಭಕ್ತಾದಿಲ್ ಬರ್ಪೇರು ಅಕ್ಕಲ್ ಹೊರ ಇಂಚು ಬತ್ತದ ಬೋಪ್ಲಕ್ಕೆ ಐದು 50% ಜನಕ್ಕಲ್ಲ ಅಲ್ಲ ಇಂಚು ಬತ್ತು ಬೋಡು ನೆಂಕಲಿ ಟೂರಿಸಂ ಬನ್ನ ಮಾತಾಡಿದ್ಲ ತಿಕ್ಕೊಡು ಕರಾವಳಿ ಭಾಗಕ್ಕೆ ಯಾಕೆ ಬರೋದು ಕರಾವಳಿ ಭಾಗಕ್ಕೆ ಬಂದರೆ ಫಸ್ಟ್ ಕ್ಲಾಸ್ ಮೀನು ತಿನ್ನಬೇಕು ಫಸ್ಟ್ ಕ್ಲಾಸು ಕೋರಿ ರೊಟ್ಟಿ ತಿನ್ನಬೇಕು ಒಳ್ಳೆ ರೀತಿಯ ತಿಂಡಿ ತಿನಿಸುಗಳನ್ನು ತಿನ್ನಬೇಕು ಒಳ್ಳೆ ರೀತಿಯ ಐಸ್ ಕ್ರೀಮ್ ತಿನ್ನಬೇಕು ಇಂಚ ಪೂರ ಕಲ್ಪನೆ ಒಂದು ಬರ್ಬೇಕು ಆಗಲೇ ಉಂತಿನ ವ್ಯವಸ್ಥೆ ಯುವಕಳಿಗೆ ಪೂರ ಸಮಯ ಕಳೆಪಣಂಚಿನ ವ್ಯವಸ್ಥೆ ಒಂದು ಟ್ರಯಲ್ ರನ್ ಎಂಕಲ್ಲ ಎಂಕಲ ಸಕ್ಸಸ್ ಆಯ್ತು ಟ್ರಯಲ್ ರನ್ ಬೋಟಿಂಗ್ ಸಕ್ಸಸ್ ಆಯ್ತು ಅವೇ ಕಂಪನಿದಾಗ ರೆಡಿ ಉಳ್ಳಿ ಎಂಕಲ ಮಲ್ಪುವ ಬಂದದ್ದು ಈ ರೀತಿ ಒಂಜಿ ಕಲ್ಪನೆ ಬುಕ್ಕ
ಐನ ಜೊತೆಟ್ಟು ನಮ್ಮ ತುಲೆ ನಿಖಿಲ್ ಬುಡ ಸೇರಿದೆ ಬಾರಿಸಿ ಹೋಗದ ಕಂಬಳ ಬ್ಯಾಂಗ್ಳೂರ್ ಮಲ್ತಾವ ಜನ ಕುಳಿತೆ ಪನಪುಣ ಹೆಂಚಿನ ಬ್ಯಾಂಗ್ಳೂರ್ದ ಕಂಬಳ ತುಯ್ಕ ಅಜಿ ಕಂಬಳ ಅಂತೆ ತಿನಿಯರ ಗಿನಿಯರ ಅವು ಒಂದು ಪನಪುಣ ಒಂದು ಕಲ್ಪನೆ ಬೋಡು ಅಂಚೆ ತಿನಿಪುಣ ಎಲ್ಲ ಪೂರ ವ್ಯವಸ್ಥೆ ಕಂಬಳ ಪನಪುಣ ಒಂದು ಕೃಷಿಗೆ ಸಂಬಂಧಪಡ ಏಕೆ ಬಡದು ಕೃಷಿಗೆ ಸಂಬಂಧಪಡಪುಣ ಅಂಚಿನ ಉಂಟು ಕೃಷಿ ಯಂತ್ರೋಪಕರಣ ಇಪ್ಪು ಸಸ್ಯ ಮೇಲ ಅಂತ ಮಾಡ್ಬಿಡ ಇಂಕೊಂಚ ಭಾರಿ ಐಟಿ ಇಂಟ್ರೆಸ್ಟ್ ಈ ತುಲೆ ನಮ್ಮ ದುಂಬುಪುರ ಇಂಚ ಈಡು ಗೊತ್ತಿಪ್ಪು ಒಂಜಿ ರೋಡ್ ಸೈಡ್ ಪೋನಾಗ ಆತು ಕುಕ್ಕುದ ಮರಕಲ್ನ ಐದು ಕುಕ್ಕು ದಿಕ್ಕುನೆ ಆ ನೀರೆಲ್ಲ ಕೊರ್ಪಣೆ ದೊಡ್ಡ ಕಾಟು ಕುಕ್ಕು ಉಪ್ಪಡ್ಗ ಹಾಕೊಂಡು ತಿನಿಯರ ಹಾಕೊಂಡು ಚಂಡ್ರ ಪುಲಿ ಜೋಕುಲು ತಿನ್ಪೋ ಜೋಕುಲು ಕಲ್ದಾಗ ಜೋಕುಲು ತಿನ್ಪೋ ಪಕ್ಕಿಲು ತಿನ್ಪೋ ಪ್ರಾಣಿಲೆಲ್ಲ ಪ್ರಾಣಿ ಬೆರು ಗಿರು ಅಂಚಿನ ಪೂರ ಜೀವನ ಬೊಳೆಯೋಡು ನಾನು ಅಂಚಿನ ಮರಕ್ಕಳು ಪೂರ ಬೋಡು ನಮ್ಮ ಇನ್ನು ಕಡುಪುಣ ತಂದೆ ಬೊಳೆಪೋಣ ಸಾಲದ ಬಣ್ಣ ಜೋಕುಲಿಗೆ ಪಾರ್ಸೆಲ್ ಬರ್ಪುಡ್ನೆ ಒಂದು ಹೆಂಚಿನ ಒಂದು ಇಂಚಿನ ಒಂದು ಪಿಜ್ಜಾ ಓಡೆ ತಿನ್ಪೋ ಅದಲ್ಲಜ್ಜಿ ಐನೇ ತಿಂದು ಕಾಟು ಉಕ್ಕು ಬಂಡ ಪರಂದು ಉಕ್ಕು ಬಂಡ ಉಲ ಬಡ್ಚಿ ಈ ಜಂಕ್ ಫುಡ್ಗೆ ಮಾತು ಅರ್ಧ ಜೀವನ ಹೋತು ಜನಕ್ಕೆಲ್ಲ ಈ ತುಳುಟು ಒಂಜಿ ಗಾದೆ ಉಂಟು ಈ ಚಂಡೂರ್ಲಿಗೆ ಪಂಜೂರ್ಲಿಗೆ ಕಾಂಬಿನೇಷನ್ ಬೂತೋಡು ಮಲ್ಲೆ ಪಂಜೂರ್ಲಿಗೆ ಕಜಿಪುಡು ಮಲ್ಲೆ ಚಂಡೂರ್ಲಿ ಅಂದು ಅಂಚಿನ ಒಂಜಿ ಗಾದೆ ಇತ್ತು ಚಂಡೂರ್ಲಿ ಅಂಡ ಏತಲ ಉಣೋಡಿಂದ ಏತಲ ಉಣೋಡಿ ಎಡ್ಡೆ ಮೈಲೇಜ್ ತಿಕ್ಕೊಂಡು ಒಂದು ಲೆಕ್ಕ ಬೊಕ್ಕ ಜೀರ್ಣ ಲಂಚನೆ ಹಾಪುಂಡು ಈ ಪಿಜ್ಜಾ ಬರ್ಗರ್ ತಿಂದು ಜೀರ್ಣಜ್ಜಿ ಬೊಕ್ಕ ಜೋಕುಲೇನು ಪಂಡ್ರೆ ಉಂಡು ಅಪ್ಪೆಮ್ಮೆ ಜೋಕುಲು ಉಣ್ಪೆ ತಿನ್ಪುಜ ಅಂತ ಇಜ್ಜಾಂದನ ವಿಸ ತಿಂದ ಬೊಕ್ಕ ಉಣ್ಪುಣ ಇಂಚ ಅಂಚ ಯಾನಿತ್ತೆ ಉದಾಹರಣೆ ಈ ಕಂಬಳದ ಬಗ್ಗೆ ಬಂದಾಗ ಇದು ಒಂಜಿ ಸುಮಾರು ಜನ ಎಮ್ ಎಲ್ ನಕುಲು ಈ ಕ್ಷೇತ್ರ ಮತ್ತೆ ಆದು ಪೋತೀರು ಅಕಲ್ನ ಸುದ್ದಿ ಪಾತಿರ್ನ ಬುಡ್ಚಿನವ ಅಪ್ಪಾಗ ಇಚ್ಛಾಶಕ್ತಿ ಇತ್ತಂಡ ನೇನು ಮಾತು ಮಲ್ಪೆರೆ ಹಾಪುಂಡು ಒಂದು ಪಂಡ್ಪುನೇನು ಅಶೋಕ್ ರೈಕ್ಲು ಒಂದು ಪ್ರಾಥಮಿಕ ಹಂತ ತೋಜ್ ಅದು ಕೊಡ್ತೀರಂದು ನಮ್ಮ ಒಂದು ಭಾವನೆ ಕಲ್ಪನೆ ಉಂಟು ನಮ್ಮಡ ಅಂದು ತುಲೆ ನಮ್ಮ ಈತ್ ವರ್ಷಡು ಏನು ಎಮ್ ಎಲ್ ಎ ಅದಿಪ್ಪೆ ರಾಜಕೀಯ ಎಂಕದೆಲ್ಲ ಮಲ್ಲ ಸ್ಥಾನಮಾನ ತೆಗೆದಿಪ್ಪ ಆನ ಏನು ಮಾತಾಡಲ ಅನುಭವ ಎಂಕೊಂತೆ ಅಂತ ಉಂಡು ಮಾತಾಕ್ಷತೆ ಒಂಜಿ ಫೈಲ್ ಮೂಮೆಂಟ್ ಆನ ಇಂಚ ಅನುದಾನ ಇಂಚಕೊಂಡ್ರು ಒಂಜಿ ವ್ಯವಸ್ಥೆ ಇಂಚ ನಿರ್ವಹಣೆ ಮಲ್ಪೊಲಿ ಕಾರ್ಯಕ್ರಮ ಒಂದನ್ನು ಪೂರ ಎಂಕೊಂಜಿ ಅನುಭವ ಇತ್ತು ನಡೆದಾರ ಈ ಸಸ್ಯದ ಬಗ್ಗೆ ಎಲ್ಲ ಇತ್ತೇನು ನಾನು ಒಂಜಿ ವಿಚಾರ ಉಂಟು ಇತ್ತೆ ನಮ್ಮ ರೋಡ್ ಸೈಡ್ದ ಮರನ ಪೂರ ಕುಕ್ಕದ ಮರನ ಪೂರ ಕಟ್ತಾನೆ ಕಾಟು ಕುಕ್ಕದ ಇತ್ತೆ ಫಾರೆಸ್ಟ್ ದಾಖಲೆಗೆ ಡೈರೆಕ್ಷನ್ ಕೊಡ್ತಾರೆ ಫಸ್ಟ್ ಆಫ್ ಆಲ್ ಪುತ್ತೂರು ಉಪ್ಪಿನಂಗಡಿ ರೋಡ್ ಎರಡು ಸೈಡ್ಲ ನರೇಡ್ತಾರೆ ಪೇಲಲ್ಲ ಕುಕ್ಕುಲ ನಡೋಡಿ ಅಗ್ಲ ನಡುಪು ನೆಂಚಿನ ಅಕೇಸಿಯಾ ಬುಕ್ಕೊಂಜಿ ಲಾಟ್ ಬೋಡು ಓನ್ಲ ಗಿಡ ಓನ್ಲ ಬುಡ್ಚಂದೇನೆ ಈ ಫಾರೆಸ್ಟ್ ದಾಖಲೆ ನಡುಪುನೆ ತಾಯಿ ಡೈರೆಕ್ಷನ್ ಇಜ್ಜಿನಿ ಎನಿಕೆ ಕುಕ್ಕುದ ಪೆಲ್ಲ ಫ್ರೂಟ್ ಚಿಕ್ಕು ಗಿಕ್ಕು ಅವು ಒಂದು ಪೂರ ನಡ್ಯಾರ ನರಮಣ್ಣೆ ತಿನ್ನೋಳಿ ಪ್ರಾಣಿಲ ಬಂದೋಳಿ ಪಕ್ಷಿಲ ತಿನ್ನೋಳಿ ನೆರೆಲ್ಲ ಬರ್ಪುಂಡು ಪೂರ ಬರ್ಪುಂಡು ಒಂದು ಆಕೇಶ ನಡುಪುಣೆ ಬುಕ್ಕೊಂಜಿ ಕಾಟು ಮರ ನಡುಪುಣೆ ಬುಕ್ಕೊಂಜಿ ಎಂಜಿನ ದೇವದೇಶ ಗಿಡ ಇಂಚಿನ ನಡುಪುಣೆ ನಾವು ಐನಾತಿ ಬೆಳ್ತೊಂದು ಇಪ್ಪುಡು ಅಪೂರ್ಪಡು ಒಂಜಿ ಪೆಲ್ತ ಮರ ಒರಿದಿತ್ತಂಡ ಐಟ್ ಒಂದು ಪೆಲಕ ಆಯ್ತು ಐನ ಎಲ್ಲ ಮಲ್ಪುಂಡು ಐನ ಮುರ ಉಂತದ ಮಾಧ್ಯಮ ಈ ವರ್ಷದ ಏಲಂ ಫೈನಲ್ ಬಾಲ್ಪಿ ವರ್ಷದ ಏರಾಂಡ ಏಲ ಮಲ್ತೆಂಡ ಈ ವರ್ಷ ಮಾತಾಡ ಸಾರ್ವಜನಿಕರ ಪಂತೆ ಓಲಾಗಲ ಕುಕ್ಕುದ ಉಂತಲೆ ನಾನುಲ್ಲ ಉಂತಲೆ ಕುಕ್ಕರ್ ಬುಡರ್ಚಿ ಅಗ್ಲೈತೆ 20,000 10,000 ರೂಪಾಯಿ ಎಲ್ಲ ಕಟ್ಟದಿತ್ತಂಡ ವಿಲ್ ಗೋ ಬ್ಯಾಕ್ ಅಕ್ಲಿಗೆ ಅದನ್ನೇ ಹೇಳ್ಬಿಜ ಆ ದುಡ್ಡು ವಾಪಸ್ ಕೊರ್ಪ ಪುರಸಭೆ ಕೊಡ್ಚಿ ನಾನು ಏನು ಕೊರ್ಪೆ ಕುಕ್ಕುನ್ ಕೊಯ್ಯರ ಅಲ್ಲಿ ಬಂತೆ ಆನ ಮುರಾನಿ ಒಂಜಿ ಕೊಯ್ತಿರಂದು ಸೋಷಿಯಲ್ ಮೀಡಿಯಾ ಬೈದಿನಿ ಅನೆಂಗೆ ಕಾಪಿಯರ ಆಪಿ ಜಲ್ಪ ಏರಲ್ಲ ಸಾರ್ವಜನಿಕರ ಏನು ಉಂತಾವು ಯಾನ್ ಬಂಪಿನಿ ಕೊಯ್ಯರ ಬರ್ಲಿ ಬಂತ ಏರ್ ಬಂದದು ಐಟ್ ಕುಕ್ಕಾಯಿ ನೀನು ಕೊಯ್ಯೋಡು ಅಂಕ ಮಂಡೆ ಬೋಪುಂಡು ಒಂದು ಕುಕ್ಕದ ದೈ ನಡೋಡು ದಾಯ ಮಂಡೆ ಬೋಪುಜಿ ಅದು ಅವು ಅವೇರ್ನೆಸ್ ತುಲೆ ಎನ್ನ ಮಗ್ಗಿ ಒಂಬಿ ಮೇ ಕೊಂಚ ಕುಕ್ಕದ ಈಗ ಕೊಡ್ತಾ ಏನು ಬಿ ಆಯ್ತು 4ನೇ ಕ್ಲಾಸ್ ಡಿಪ್ಪನಾಗ 4ನೇ ಕ್ಲಾಸ್ ಡಿಪ್ಪನ ರಡ್ಡು ಕುಕ್ಕದ ಗಿಡ ಕೊಟ್ಟು ಕೊಡ್ತೆ ಎಂಗ್ಲ ಇಲ್ಲದ ಅಲ್ಪೆ ನಾಡ್ತೆ ನಾವು ಆಡ ಪಡ್ತೆ ಈ ಐಕೆ ನೀರು ಪಾಡು ಈ ಐಕೆ ಸಾಂಗ್ ಕೊಡು ಈ ಐಕೆ ಮಲ್ಲ ಮಲ್ಪಡು ಆ ಕುಕ್ಕದ ಕುಕ್ಕು ಪೂರ ನಿನ್ನ ಪುದಾಡು ಕುಕ್ಕ ಎಂಕಲ ತಿನ್ಪು ನೀನು ಮಲ್ಲ ಅದು ಕುಕ್ಕ ಆದ್ರು ಏತ ಸರ್ ತಿಂಬಿ ಎಂಕಲ ಎನ್ನ ಫ್ರೆಂಡ್ ಊರ್ಲಿ ಸ್ಟೀಸ್ಟೆನ್ಸ್ ಬಂದ ಫರ್ಟಿಲೈಸರ್ ಕಂಪಿಂದ ಆ ಎಪ್ಪೋಲ್ ಆರೇ ಫೋನ್ ಮಾಡ್ಬೇಕು ಏನ ಕುಕ್ಕದ ಗಿಡಕ್ಕೆ ಎಂಕ ಫರ್ಟಿಲೈಸರ್ ಕೊಡ್ಲಿ ಟೀಸ್ಟೆನ್ ಕಂಪಿಂದ ಪಾಲಾಕ್ಷರ ಐ ಪಡ್ ಆಡ ಫೋನ್ ಮಲ್ತೊಂದು ಆ ಕುಕ್ಕದ ಅಂಬೆನ ದೊಡ್ಡ ಗಲಾಟೆ ನಾವು ಎನ್ನ ಗಿಡಕ್ಕೆ ನೀರು ಬಿಡ್ಲಿ ಎನ್ನ ಗಿಡಕ್ಕೆ ಗೊಬ್ಬರ ಪಡ್ಲಿ ದೊಡ್ಡ ಎನ್ನ ಗಿಡನ ಸಾಂಗ್ಸೋಲ್ಲ ಎನ್ನ ಗಿಡ ಮಲ್ಲೆ ಆವಡು ಈ ಏನು ಎನ್ನ ಮಗೆ ಹುಷಾರನ್ನು ಬಂದ ಈ ರೀತಿಯ ಅವೇರ್ನೆಸ್ನ ಜೋಕ್ಲೆ ಕೊಂಡ್ರೋಡು ಆನ ಪುದಾಡು ಒಂಜಿ ಇಲ್ಲ ಐನು ಸಣ್ಣ ಜಾಗ ಇತ್ತಲ್ಲ ಒಂಜಿ ಗಿಡ ನಂತರ ಜಾಗ ಉಂಟು
ಆ ಗಿಡ ನಿನ್ನ ಬುದ್ದಾಡು ಮಗಳೇ ನಿನ್ನ ಮಗಳು ಬಂಡ ಖಂಡಿತ ಆ ಜೋಕುಲು ಇಂಟ್ರೆಸ್ಟ್ ಬರ್ಪುಂಡು ಬೊಕ್ಕ ರೋಡ್ ಸೈಡ್ ಏನು ಮತ್ತು ಲಗಡೆ ಪನಗ ಈ ಜೋಕುಲು ಅಂಡ್ಲ ಪಣ್ಣು ಪಂಡು ಉಂಟು ಅವೇ ವಾಟ್ಸಪ್ ಮಾಡ್ನೈತೆ ಕಂಡದು ಕೂಡ ಬೇರೆ ಅಂಚಂದು ನಮ್ಮ ಸಸ್ಯನ ಬುಳೆಪಾಯಿಜಿದಾಂಡ ಈ ವಿಚಾರ ಈ ನಮ್ಮ ಈ ಗಾಳಿ ಬೆಳುಪು ದೆಕ್ಕು ಬರ್ಸೋಗು ಕೂಡ ಬಾರಿ ಬಂಗ ಉಂಟು ಪ್ರಾಕೃತಿಕ ವಿಕೋಪ ಆಪುಂಡು ನಮ್ಮ ಕಡ್ಪುಣ ಜಾಸ್ತಿ ಆಗ್ತದೆ ಬೊಳೆಪವನ ಕಮ್ಮಿ ಆಗ್ತದೆ ಇನ್ನು ಈ ಪರಿಸ್ಥಿತಿ ಇಂಚಿತ್ತಿನ ಟೆಂಪರೇಚರ್ ನಮ್ಮ ಕರಾವಳಿ ಜಿಲ್ಲೆ ಹಿಡಿತುಜಿ ಈ ವರ್ಷ ಭಯಂಕರ ಉಂಟು ಒಂದು ಒಂಜಿ ಅರಣ್ಯ ನಾಶಲಿನ ಕೊಂಚ ಕಾರಣ ಆದಿಪ್ಪು ಅರಣ್ಯ ನಾಶ ಇರ್ತೂಲೆ ಪ್ರಾಣಿಲೇ ಪರದ ನೀರಿಜ್ಜಿ ಕಾಡ್ ನಾಡೊಂದು ಬರ್ಪ ಜಾಯ್ ಬರ್ಪೋ ಏನು ಮಾಡಿ ಕುಂಬ್ರ ಪೋದಿತ್ತ ಪೋನಕ್ಕೆ ರಡ್ಡು ಕಾಟಿ ಮಲ್ಲ 4 ಕಾಟಿಲು ಬತ್ತೋನು ಜತ್ತದು ಜಾಯ್ ಪಂಡ ಅವು ನೀರು ಬರೋದು ಒಂದು ವಾರ ಆದಿಪ್ಪು ನೀರಿಜ್ಜಿ ಆ ನೀರಿನ ನಾಡೊಂದು ಅವು ತಿರ್ತು ಬರ್ಪು ನಾವು ಇತ್ತೆ ಫಾರೆಸ್ಟ್ ದಕ್ಕಲು ದಾದ ಮಲ್ಪೋಡು ಬಂಡ ಒಂಜಿ ಪೈಪ್ ಲೈನ್ ಬೈತಿದ್ದು ಮಲ್ಲ ಒಂಜೊಂಜಿ ರೌಂಡ್ದ ಗುಂಡಿದ ಲೆಕ್ಕ ಮಲ್ತದೆ ನೀರು ಅಡಿಪೋಂದಾಗ ಟ್ಯಾಂಕ್ ಮಲ್ತದೆ ಫಾರೆಸ್ಟ್ದ ಉಳ ಇಡ್ಲ ಪ್ರಾಣಿಗಳಿಗೆ ನೀರು ಕೊರ್ಪುನ ಅವಶ್ಯಕತೆ ಉಂಡು ನರಮ್ಮನೆಗೆ ಬಾಯಿ ಬರ್ಪುಂಡು ಕೈಕಾರು ಉಂಡು ಕಣ್ಣುಂಡು ಕೈಕಾರು ಇತ್ತೆಲ್ಲ ನಮ್ಮಲೆಗ ಬಾರ ಆಪುಜಿ ಅವು ಬಡತೊಂದು ಬಾಯಿ ಬರ್ಪುಜಿ ಐಕಿ ಐದಾದ್ರೆ ಐಕ್ಲೆಗೆಲ್ಲ ನಮ್ಮ ಕೊರ್ಪುನ ನಮ್ಮ ಜವಾಬ್ದಾರಿ ದೇವರ ಐಕೊಂದು ಜನ್ಮ ಕೊಡ್ತೀರಿ ನಮ್ಮ ಕೊರ್ಪುನ ಐರ್ಲ ಅಲ್ಪ ನೀರು ಕೊರ್ಪುನ ಅಂಚಿನ ವ್ಯವಸ್ಥೆನ ನಮ್ಮ ಮಲ್ಪಡು ದುಂಬುದ ದಿನೊಟ್ಟು ಇಜ್ಜಿನಾಂಡ ಪ್ರಾಣಿಲೇನ ನಾಶ ಎಲ್ಲ ಸಾಧ್ಯ ಪೇಪರ್ ಮಾಧ್ಯಮಗಳು ಪೂರ ತೂಪ ಆನೆ ದಾಳಿ ತೋಟ ನಾಶ ಜನಕುಲು ಸಾಯ್ತೀರು ಅವು ಐಕುಲದಲ್ಲ ಜನಕುಲಿನ ಕೆರ್ರೆಂದು ಬೈದಿನತ್ತು ಐಕಲಿಗೆ ಈರು ಬಣ್ಣ ಲೆಕ್ಕನೆ ಅವ್ಳು ನೀರದ ವ್ಯವಸ್ಥೆ ಅವು ನಾಡೊಂದು ಬೈದ ಅನ್ಎಕ್ಸ್ಪೆಕ್ಟೆಡ್ ನರ ಮಾಡಿದ್ದಕ್ಕೆ ಹೇಗೆ ಆಯುಷೆಲ್ಲ ಮುಗಿದಿದ್ದು ಸೈತಿ ಅಪ್ಪಾಗ ನಮ್ಮ ಇಂಚಿನ ಸರ್ಕಾರಕ್ಕೂ ಪರಿಹಾರಕ್ಕೆ ಹೆಣ್ಣು ಹೊರತದೆ ಈ ಪರಿಹಾರ ಓಲು ಮೂಲ ನಾಡುವ ಐನ್ ಮಲ್ಪು ಜನ ಅಂದು ಇತ್ತೆ ಆ ಕಾಡದ ಮಧ್ಯೆ ಒಂದು ಐಕ್ಲಿಗೆ ಪ್ಲಾಸ್ಟಿಕ್ ಬಾಡ್ದು ಕೆರೆ ಮಲ್ತು ಪ್ಲಾಸ್ಟಿಕ್ ಬಾಡ್ದು ನೀರು ಕೊರ್ಪನ ಫುಲ್ಲಿ ಆ ಟೈಪ್ ಮನಸ್ಸಿತ್ತಿನ ಮಲ್ಪಲ್ಲಿ ಇಂದು ಬೆಳೆ ಅಂದೆ ಏನೊಂಜಿ ಆತ್ಮೀಯರು ಕೆಯ್ಯೂರು ಅತಿಕೀರ ಆರು ಬಂದ್ಪೇರೆ ಆಡೊಂದು ಇಂಚನ ಕೃಷಿದ ಬಗ್ಗೆ ಚರ್ಚೆ ಮಾಡ್ತೊಂದಿದ್ದೆ ಕೃಷಿ ಎಂಚ ಹಾಗೆ ಮಂಗನ ಹಾವಳಿ ಉಂಡು ಒಂದು ಬಂದ್ಪೇರು ರಡ್ಡೊಂದೇ ಮಂಗನ ಹಾವಳಿ ಉಂಡು ಅಂತ ಬಂದ್ಪೇರು ಬೊಕ್ಕೊಂಜಿ ಅಲ್ಪ ಈ ಪ್ರಾಣಿಲೇನ ದಾಳಿ ಆಪುಂಡು ಅಂತ ಬಂದ್ಪೇರು ಈ ಪ್ರಾಣಿಲೇನ ದಾಳಿ ಆಪುಂಡು ಬಂಡ ಈ ರೀತಿ ಫಲನೆ ನೀರಿಜ್ಜೈಕ್ ಅವು ಇಡೀಕ ಬತ್ತನೆ ಕಾಟಿ ಜಿಂಕೆ ಪೂರ ಬರ್ಪುನೆ ಅಟ್ಯಾಕ್ ಮಾಡ್ಪಣೆ ಬೊಕ್ಕ ಈ ಸ್ಪ್ರಿಂಕ್ಲರ್ನ ಪೂರ ಪುಡಿದೆಪ್ಪುನೆ ಐಕೆ ಗೊತ್ತು ಸ್ಪ್ರಿಂಕ್ಲರ್ದ ಪೈಪ್ ನೀರು ಉಂಡು ಬಂಡದೆ ಆ ಸ್ಪ್ರಿಂಕ್ಲರ್ನ ತೊರಿತು ದೆಪ್ಪು ಐಕೆ ಬಾಯಿ ಬತ್ತಿಜಲ್ಲ ಐನು ದೆಪ್ಪು ಏನು ಮಾಡ್ಪಣೆ ಗೊತ್ತುಂಡು ಬುಕ್ಕೊಂಜಿ ಇದಕ್ಕೆ ಮಂಗ್ಯರ್ನ ಹಾವಳಿ ಉಂಡು ಮನೆ ಸುಳ್ಯದಾರು ವರಿ ಪಂಡೇರು ಮಂಗ್ಯರ್ನ ಭಾರಿ ಹಾವಳಿ ಉಂಡು ದಾದ ಹಾವಳಿ ಐಕೆ 6 ಪಂಡೇರು ಕೃಷಿಗೆ ಎಂಕಲ್ ಅಲ್ಪ ಮಂಗ್ಯ ಬರ್ಪುಜಿ ದಯ ತೋಟದ ಸುತ್ತ ಪಪ್ಪಾಯದ ಗಿಡ ನಡ್ತೇರಿಗೆ ಜಸ್ಟ್ ಬಿತ್ತು ಮಾಡಿದ್ರೆ ಆತಿ ಅವ್ರು ಬೋಣನಾದ ಪಪ್ಪಾಯ ಹಾಪುಂಡು ಕಾಟ ಹೋಗುವ ಗೊತ್ತಿತ್ತು ಈ ಮಂಗ್ಯರು ಊರ ಮತ್ತೆ ಪಪ್ಪಾಯನ ಕೂಡ ತಿಂದು ಹಂಚಿಪೋಪು ಬೊಂಡೋಗು ಪದ್ರ ಬೊಂಡೋಗ ಏತ ಬಂಗೊಂಡ ದೆಪ್ಪುಡು ಜೋಳು ದೆಪ್ಪುಡು ಪಪ್ಪಾಯ ಬೋಡನ ತಿಕ್ಕಡ ಮಂಗೆ ತಿಂದೆ ಪೂಯ್ ಪ್ರಾಣಿಲೆಗೆಲ್ಲ ಸಹಕಾರ ಕೊರಡು ಎಂಚಾಯಿನ ಮಲ್ಪೊಳಿ ಮಾಡಿ ನಮ್ಮಂಚಿನ ಮಂಗೆ ಬತ್ತಿ ಬೆಡಿಟ್ಟ ಕುಣೆತ್ತಿ ಮಂಗಾಗಿ ಜಿಂಕೆಗೆ ಪ್ರಾಣಿಗೆ ಕುರಿ ಪರಿಯರ ನೀರು ತಿನ್ನರ ಕೊರಿಯರ್ ನಾಡ ಅತಿಗೆ ಕಡ್ಡಿ ನರಮನೆ ಬಂಜಿ ದಿಗಿನ ಬುಕ್ಕದ ಅಬ್ಬ ಮುಳ್ಳು ಬರ್ರೆ ಅಂದು ಇದು ಮಧ್ಯಾಹ್ನ ತಿನ್ನೋಲ್ಲ ಈ ನಮ್ಮ ಕಂಬಳಗೆ ಬರ್ಕ ಬೀರ ಬಂಗುಡೆ ಬಡ್ಚ ಬಂಗುಡೆ ಕೂಡ ಒಟ್ಟಿಗೆ ಕಂಬಳ ಇನಿ ಆನೆ ಕಡೆ ಸುರುಕು ಒಂಜಿ 2 ವಿಷಯ ಪಂಡೆ ಉಪ್ಪಿನಂಗಡದ ಕಂಬಳ ಈ ಮಟ್ಟಿಗೆ ಎತ್ತಿನಂದು ಒಂಜಿ ಎಂಚ ಪಂಡ ಈ ವಿಷಯ ನಮ್ಮ ಸುಮಾರು ಸರ್ತಿ ಮತ್ತ ಕಡೆ ಇಟ್ಲ ಪಂಟ ಕಂಬಳ ಒರಿಪೆರೆ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಂಬಳ ಸಮಿತಿ ಇದು ಅಶೋಕಣ್ಣೆ ಇನಿ ಸುಪ್ರೀಂ ಕೋರ್ಟ್ಗೂ ಏರ್ಲಾಯ್ತು ವಿಷಯಕ್ಕೆ ಪೋಂದಿ ಪುನಃ ಅಶೋಕಣ್ಣೆ ಪೋದು ಇನ್ನು ಕಂಬಳ ಒಂದು ವ್ಯವಸ್ಥಿತ ರೀತಿ ಆಪನಲ್ಲೇ ಕಾಂಡು ಇನಿ ಈ ವರ್ಷ 3-4 ಕಂಬಳ ಜಾಸ್ತಿ ಆಯ ಆಯ್ತು ಒಟ್ಟೊಟ್ಟಿಗೆನೆ ಇತ್ತು ಇನಿ ಮೂಲ ಆಹಾರ ಮೇಳ ಮಲ್ತುಂಡು ನಮ್ಮ ಕಂಬಳ ಟೆನ್ಷನ್ ಐತಿನಿ ಖಾಲಿ ಒಂಜಿ ಕ್ಯಾಂಟೀನ್ ಅವ್ಳು ತರಕಾರಿ ಅವ್ಳು ಬೇದ ದಾಲಜ್ಜಿ ಜನಕುಲ ಬೋಡಿತಿನ ಅವ್ಳು ದಾಲಜ್ಜಿ ಸೊ ಮೂಲಿತ್ತೆಂಜಿ ನಾನು ಪಂಡ ಬಂಗುಡೆ ಮೊರಂಟೆ ಮುಗುಡು ಎಂಚಿನ ಬೋಡು ಇಂದು ಪೂರ ನಮ್ಮ ಈ ರೈತಾಪಿ ವರ್ಗದಕ್ಕೂ ಪಾಲ್ಪಡ ಜಾಗ ಉಂಟು ಕೆಲದಕ್ಕೆ ನುಂಗಿಲ್ ಮಿಲ್ನ ಚಟ್ನಿ ಅವೇ ಈಜಿನ ಓಲ್ ಬುರ್ಸೊತ್ತುಂಡು ಮೀನ್ದ ಮಂಡೆ ತಿಂದನ ಮಂಡೆ ಬಾರಿ ಶಾರ್ಪ್ಗೆ ಅವನ್ ಸುದ್ದಿ ಉಂಡು ಒಯ್ನಾಡ್ಲ ಬುಡಲ್ಲಿ ಮೀನ್ದ ಮಂಡೆ ಬಿಡ್ರವಲ್ಲಿ ಇಂದು ಪಂಡ ಆತು
అయితే మీందు బారి షార్ప్ అత్త అంటే నమ్మకల బారి షార్ప్ ఆపుండా ಅದು ಆಪುಂಡು ಆವಡ ದೇವರ ದೈಟ್ ಆತಂಡು ಯಾನು ಒಂಜಿ ಖುಷಿ ದಾದ ಬಂಡ ಇರನು ಪುಗರೊಂದು ದಿಪ್ಪುನತ್ತು ಎಂಕ್ ಒಂಜಿ ಎಂಚಿನಂಡ ಪುತ್ತೂರ್ದ MLA ಆಯ್ಬೊಕ್ಕ ಒಂದು ಯಾನು ಇರಡ ಖಾಸಗಿ ತಿಕ್ಕಿಜಿನಲ್ಲ ಮಾಧ್ಯಮದ ಮುಖಾಂತರ ತೂತೇನು MLA ಆಯ್ಬೊಕ್ಕ ಇಡೀ ಒಂಜಾತ ಅನುದಾನಲು ಬತ್ತ ಒಂಜಾತ ಇಂಪ್ರೂವ್ಮೆಂಟ್ ಮಲ್ಪುನ ಯಾನು ಎಕಡೆ ಪಣ್ಣಲಿಕ ಒಂಜಿ ಇಚ್ಛಾಶಕ್ತಿ ಇತ್ತಂಡವರಿಯಾಗ ಐನು ಮಲ್ಪೆರಿಗೆ ಆಪುಣ ಪಂಪ ಅಶೋಕ್ ರೈಗಲ್ ತೋಜೋದು ಕೊಡ್ತಿರಿತ್ತೆ ದೇವರ ದೈಟ್ ಒಂದು ಮುಂದುವರಿಯೊಂದು ಪೋಡು ಒಂಜಿ ಎರಡನೇದಾದ ಈ ಕ್ಷೇತ್ರದಾದ ಉಂಡ ಮೂರನೇ ಈ ಸರ್ತಿ ಜಾತ್ರೆ ಈ ಮಕೆ ಜಾತ್ರೆ ಅಪ್ಪಾಗ ಸುದೇಟ್ ನೀರಿನ ಜನ ಸುದೇಟ್ ಆವೊಂದಿತ್ತು ಈ ಸರ್ತಿ ಐಕಲ ಇರ್ ಪಂಡಾರದಾದ ದೇವರನ ಸಾನ್ನಿಧ್ಯ ಸ್ಥಳ ಪ್ರಶ್ನೆ ಇದು ಐಕೆ ಬೋಡಪ್ಪನ ಪರ್ಯಾಯ ವ್ಯವಸ್ಥೆ ಮಲ್ತೊಂದು ಅಂಡ ಈತ್ ಜೊತೆಟ್ ಐತೆ ಬರ್ಪಿನ ಸರ್ತಿ ಕುಮಾರಧಾರಗ್ಲ ಒಂಜಿ ಅಣೆಕಟ್ಟು ಮಲ್ಪನ ಯೋಚನೆ ಸಂಗಮದಲ್ಪ ಆತ ಮಲ್ತಾನಾಗ ಇಡೀ ಉಪ್ಪಿನಂಗಡಿ ಈತ ನೀರು ಮೂಲ ಸ್ಟಾಕ್ ಆದ ಬರಿತ ಟೋಟಲ್ ದಕ್ಲಿಗೆ ಎಷ್ಟೋ ಜನ ಪಂಡೆ ಅಂತರ್ಜಲ ಮಸ್ತ್ ವೃದ್ಧಿ ಆತ ಜಲ ಒಂಜಿ ರಡ್ಡು ಕೆಲಸ ಆವಡು ಒಂಜಿ ಅಂತರ್ಜಲ ವೃದ್ಧಿ ಒಂಜಿ ಟೂರಿಸಂ ವೃದ್ಧಿ ಆಪುಂಡು ಜನಕ್ಕುಲೆಗ್ ಒಂಜಿ ಅವೇರ್ನೆಸ್ ಕೊರಡು ಒಂದುಲ್ಲೆ ಪಂಡ ಅಕ್ಕಲ ವೇಸ್ಟ್ ಕೊಡೋದು ನದಿಕ್ಕೆ ಪಾಡ್ನಿ ವೇಸ್ಟ್ ಬುಡುಪುನಿ ನಿನ್ನ ಪೂರ ಜನ ಉಂತಾವಡ ಪಂಡ ಜನಕ್ಕುಲೆ ಕೆಲದಾಗ್ಲಿಕ್ಕೆ ಇನ್ನ ಬಗ್ಗೆ ಸುದೇಕ ವಾಡಿ ಬೆಟ್ಟಿಗೆ ಎನ್ನ ಕೆಲಸ ಮುಗಿನಿಂದ ಎಲ್ಲ ಗೊತ್ತಿತ್ತು ದುಬ್ಬು ಅಂಚೆ ಇತ್ತು ಇತ್ತಿನ ಈ ನೀರನ್ನೇ ತುಡೆ ನಮ್ಮ ಥರ ಇರ್ತಾರೆ ಪರ್ಪನಿ ಐರ್ದಾದು ಅವೇರ್ನೆಸ್ ಎಲ್ಲ ಕೊರ್ನದಾಂಡ ಶುದ್ಧೀಕರಣದ ಬಗ್ಗೆ ಎಲ್ಲ ಅಂತೆ ನಮ್ಮ ಕೊರ್ನದಾಂಡ ಪೊರ್ಲುದು ಈ ನಮ್ಮ ಬಾರಿ ಪೊರ್ಲುದ ನಾಡೊಂದು ತುಳೈತೆ ಇದು ಒಂಜಿ 4 ದಿನ ಒರಲ್ಲ ಬೇತೆ ದಿಕ್ಕ ಪೂಳೆಗೆ ಒಂಜಿ 4 ದಿನ ಪಿದಾಯ್ದ ಊರಿಗೆ ಬೊಂಬಾಯಿಗೆ ಡೆಲ್ಲಿಗೆ ಪೂರ ಪೋಯರಂಡ ನಾ 5ನೇ ದಿನ ನೆನಪಾಪುಂಡು ಈರುವತ್ತು ಕುಡ್ಲಾಡು ಜಪ್ಪುನಾಗ ಈರುವತ್ತು ಕುಡ್ಲಾಡು ಜತ್ತಾಡದಾಂಡ ಇದು ಒಂಜಿ ಸಮಾಧಾನ ಓ ಈ ಕುಡ್ಲಾಡು ಬತ್ತಿ ಜತ್ತೆ ಸ್ವಲ್ಪ ಜನಕ್ಕುಳ್ಳ ಎಡ್ಡೆ ನಕ್ಕಲಿಗೆ ಬಾರಿ ಎಡ್ಡೆ ಜನಕ್ಕುಲು ಪೂರ ಅಭಿವೃದ್ಧಿ ಆವಡು ಅಭಿವೃದ್ಧಿ ನಮ್ಮ ಒಂದೇ ಪಿರವುಳ್ಳು ಬಾಕಿ ದಾಖಲು ಬೇತೆ ಬೇತೆ ದಾಖಲು ಪೂರ ದುಡ್ಡು ಪದೊಂದು ಒಪ್ಪೇರು ನಮ್ಮ ಪಾತೆರ್ನೇಟು ಚರ್ಚೆಡು ಅಂತೆ ನಮ್ಮ ಕಡಿಮೆ ಅಭಿವೃದ್ಧಿ ನಮ್ಮಂತೆ ಪಿರವುಳ್ಳು ಅಭಿವೃದ್ಧಿ ಬಂಡ ನಮಗೆ ಒಂಜಿ ಎಂಚಿನ ಬಂಡ ನಮ್ಮ ಅಭಿವೃದ್ಧಿ ಆತ ಅಂತ ಕಲ್ಪನೆ ಇಡಲ್ಲ ನಮ್ಮ ಇದೆಲ್ಲ ಯಾವಂದು ಅಭಿವೃದ್ಧಿ ಬಗ್ಗೆ ಇದು ಪಂಡಾಡ್ದಾನ ಇಂಕಲ್ಲ ಒಂದು ಕಲ್ಪನೆ ಜನಕ್ಕುಲು ಪನ್ಪನ ತುಳಿ ನಮ್ಮ ಎಡ್ಡೆ ಮಲ್ತಿದ್ದು ನಮ್ಮ ಪಂಡು ಎಡ್ಡೆ ಮಲ್ಪುನ ಇರ್ದು ಮಲ್ತು ತೋಜದು ಐನು ಪಣಪಣ ಎಡ್ಡೆ ದಯಪಣ್ಣ ಎನ್ನ ಕಂಗತಿಲ ಅಂಚ ಐತೆ ಇಂಕ್ 9 ತಿಂಗಳು ಅದೇನು ಶಾಸಕನದ ಆತೆ ಅಭಿವೃದ್ಧಿ ಇತ್ತದ ಮಟ್ಟಕ್ಕೆ ಇಂಕ್ ಸಮಾಧಾನ ಉಂಟು ಒಂಜಿ 1400-500 ಕೋಟಿ ರೂಪಾಯಿ ಈ ಭಾಗ ಬತ್ತೀನಿ ಮತ್ತೆ ಪಕ್ಷದ ಪೂರ ಪನ್ಪೇರು ಪಕ್ಷ ಅಂಡ ಅಂಚ ವಿಪ್ಪುನ ಏನಾಕಲ ತಪ್ಪುಂದಲ್ಲ ಪನ್ಪ ಅವು ಇಜ್ಜಿ ಅವು ಎಂಕ್ಲೈಪನ ಬತ್ತನ ಅಕ್ಕಲೆ ಮಲ್ತೊಂದೋಲಿ ಅವಕ್ಕೆ ಏನು ಉತ್ತರ ಕೊರ್ಪುಜಿ ಎನ್ನ ಉತ್ತರ ಎಂಚಿನ ಬಂಡ ಅಭಿವೃದ್ಧಿ ಮಲ್ತು ತೋಜಿ ನಡ ಎಂಡ ಮಲ್ಲ ಕೆಲಸ ಅಲ್ಲ ಒಂಜಿ 2 ಮುಜ್ಜೆ ಬಾಕಿ ಒರಿಪುನೆ 4 ವರ್ಷ ಟಮೆ ಉಂಟು ಓ 2 ಮುಜ್ಜಿ ಮಲ್ಲ ಕೆಲಸ ಒಂಜಿ ಪುತ್ತೂರ್ಗು ಡ್ರೈನೇಜ್ ಸಿಸ್ಟಮ್ ಆವಡು ಒಂಜಿ ಈ 𝐻𝐻 ಕ್ಷೇತ್ರ ಅಭಿವೃದ್ಧಿ ಆವಡು ಕಡ್ನೆದ ಮೆಡಿಕಲ್ ಮುಜ್ಜಿಂದ ಮೆಡಿಕಲ್ ಕಾಲೇಜ್ ಬರೋಡು ಇದು ಪೂರ ಕೆಲವು ರಸ್ತೆಯಲ್ಲಿ ಪೂರ ಅವು ಏನು ಬಂತ ರಸ್ತೆ ಏರಿ ಇತ್ತಿರಲ್ಲ ಏರಿ ಜನ ಬತ್ತೊಂದಿಪ್ಪಡು ನಮ್ಮ ಬೆಂಚ್ ಮಾರ್ಕ್ ಬಂದ್ಪೇರು ಏಪೋಲ ಇಂಚಿನ ಲೆಕ್ಕ ಯಾವಡು ಮನ್ಪಣ ಇತ್ತಿನ 2 ಮುಜ್ಜು ಮಲ್ಪಡು ಸುದ್ದಿ ಬತ್ತನು ಮುರಾಣಿ ಅಶೋಕಣ್ಣನ ತೂಯಿಕುಡ್ಲೆ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಮೆಡಿಕಲ್ ಕಾಲೇಜ್ ಬತ್ತನು ನೋಡ್ತೀರಿ ಅವಾಗ ಅರೆಗ ಏತು ಪೊರ್ಲುದ ಆಣಿ ಬೊಟ್ಟುದಾರ ಮಂಡೆಗೆ ಪೊಗ್ಗುಲೇಕ ಒಂದು ಮೆಡಿಕಲ್ ಕಾಲೇಜ್ ಪುತ್ತೂರು ಬೋರ್ಡು ಒಂದು ಪಣ್ಪುನವು ಇರೇನು ತೂಯಿಕುಡ್ಲೆ ಅರೆಗೆ ನೆನಪಾವಡಂಡ ಅವಾಗ ಆ ಪಣ್ಪುನ ಆಯ್ತಾ ಡೆಪ್ತ್ ಆ ಪಣ್ಪುನ ಸಿಸ್ಟಮ್ ಎಂಚ ಇತ್ತದು ಒಂದು ಏನು ಇಲ್ಲಿ ರಾಜಣ್ಣ ಈ ಏನು ಕೆಲವು ದುಂಬ ಏನು BJP ಪಕ್ಷ ಅಡಿತ್ತೆ ಎಡಕ್ಕೆ ಕಾಂಗ್ರೆಸ್ ಪಕ್ಷ ಅಡುಲ್ಲ ಈ ದುಂಬುದಾಕಲು ಪುರ ಏನು ಪಕ್ಷ ನೂಲ ಪನ್ಪುಜಿ ಪಕ್ಷಾತೀತವಾದ ದುಂಬುದಾಕಲು ಈತೊಂದು ಮಲ್ಲ ಭ್ರಷ್ಟಾಚಾರ ಹತ್ತು ನಮ್ಮಲ್ಲಿ ಪೈತ ಕರಪ್ಷನ್ ಆತ ಮಲ್ಲ ಕರಪ್ಷನ್ ಗೊತ್ತು ಇತ್ತೆ ಹೊಸ ಜನ ಭಾಳ ಕರಪ್ಷನ್ ಪಾತದ ಇದು ತಿನ್ಪುನಂಚಿನ ಕರಪ್ಷನ್ ಪುರ ಬೈತು ಏಪ ಇರಗಿ ಆತ್ಮಧೈರ್ಯ ಆತ್ಮಶಕ್ತಿ ಎದೆ ತಟ್ಟದಿರು ಉಂಟು ಬರ ಇಫ್ ಯು ಆರ್ ನಾಟ್ ಎ ಕರಪ್ಟ್ ಈರು ದುಡ್ಡು ಮಲ್ತಿಜಿ ಈರು ಹೋಯ್ತಿಜಿ ನೆತ್ತೆರು ಹೋಯ್ತು ಬರ್ತಿಜಿ ಅದು ಬಂಡ ಈರು ಧೈರ್ಯ ಬಾತಿರ್ಬಾರ್ದು ಹೆಂಗೆ CM ಉಡ್ಲ ಬಾತಿರೋಡ್ಲಿ 7 ಬಾತಿರೋಡ್ಲಿ ಎಂಚೇಳ ಬಾತಿರೋಳಿ ಜನಾರ್ದನ ಪೂಜಾರೆಲ್ಲ ಬಂದು ನಿಂತಿರು ಒಂಜಿ ಈ ಕರಪ್ಟ್ ಆಯ್ ಜನ ನಿಕ್ಕಿ 2 ಪಾತಿರೋಳಿ ಒಂಜಿ ಸಜ್ಜನೆ ಆದಿತ್ತಂದ ಈ ಸೇವೆ ಮಲ್ಪೊಡು ಮನೋಭಾವನೆ ಇತ್ತದ ನಿಕ್ಕಿ 2 ಬಂಡ್ಲ ಪಾತಿರೋಳಿ ಹಂಗೆ 2 ಲಜ್ಜಿ ಹೆಂಗೆ ಏನೇ 2 ಬಂಡ ಪಾತಿರು ಇಂಚನೆ ಬೇಡ ಹೆಂಗೆ ಒಲ್ಲ ವಿಧಾನಸಭೆಗೆ ಹೋದು ಫಸ್ಟ್ದ ಎನ್ನ ಅಧಿವೇಶನ ಒರಿಯರಿ ಪಾತ್ರ ಒಂಜಿ ಓಡಿಸ್ತಾರೆ ಹಡ್ಡು ಓಡಿಸದಿತ್ತು ಅನ್ಬೇರು ಫಸ್ಟ್ ಇಲ್ಲೆಲ್ಲ ಪಾತ್ರಗಳು ಕೊನೆ ಪಾತ್ರ ನೆಟ್ಟದಲ್ಲಿ ಹೆಚ್ಚು ಒಂದು ಕಡೆ ಕೊಡಿ ತೆರಿಯೊಂದು ಪಾತ್ರ ನಾತಿ ಅಂಕಿ ಅಂಶ ಎಲ್ಲ ಕಡೆ ಕೊಡಿ ತೆರಿಯೊಂದು ಪಾತ್ರ ಇಲ್ಲಿ ಮುಟ್ಲಾಯ್ತು ತುಳುತ್ತ ಬಗ್ಗೆ ಏರು ಪಾತೇರಿ ಏತು ಜನ ಇತ್ತೇರು ಈ ಭಾಗದ ಓಡಿ ಸಚಿವೇನೇ ಆದಿತ್ಯರತ್ತ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆಯ ಸಚಿವರೇ ಆದಿತ್ಯರು ಎಂದು ಊರ್ಜಿಯರೇ ಆಂಡ ಏರ್ಲ ಬಗ್ಗೆ ಪಾತ್ರ ಜಾಣ ಏನು ಒಂಜಿ ವಿಚಾರವನ್ನು ರಾಜನ ಪತ್ತಿ ಏನೋ ಉಂಡತ್ತ ಐನೊಂದು ಕಡೆ ಮುಟ್ಟ ಹೊಡೆದು ಬಿಡುಪುಜಿ ತುಳುತ್ತ ಬಗ್ಗೆ ಪಾತ್ರ ನಡೆದು ಇನಿ ಮುಟ್ಟ ಇನ್ನ ಬೇರೆ ಬಿಡ್ತೀಜಿ ಸುಮಾರು ಜನ ಗೊತ್ತುಂಟು
ಇತ್ತೆ ಐನು ಫೈಲಿನ ಪುಟ್ಟಪ್ ಮಲ್ತು ಕೊಡೋದು ರಡ್ಡು ಮೂಜಿ ರಾಜ್ಯ ಕಡಪುಡ್ದು ಆ ಮೂಜಿ ರಾಜ್ಯೋಡು ವಾ ಭಾಷೆನ ಹೆಚ್ಚುವರಿ ಭಾಷೆವಾದ ಒಯ್ನು ದೆತ್ತೊಂದೇರು ಅಕ್ಲು ವಾ ರೀತಿ ಮಲ್ತದೇರು ಐನೆಲ್ಲ ತರಪುಡ್ದು ಕರ್ನಾಟಕ ಸರ್ಕಾರ ಕೊಡ್ತೆ ಎನ್ನ ಸ್ವಂತ ಖರ್ಚಿರಿ ರಡ್ಡು ಮೂಜಿ ಜನನು ಒಂಜಿ ಆಂಧ್ರ ಪ್ರದೇಶಗೆ ವೆಸ್ಟ್ ಬೆಂಗಾಲ್ಗೆ ಬುಕ್ಕ ಬೆತ್ತೊಂಜಿ ರಾಜ್ಯಕ್ಕೆ ಮೂಜಿದ್ದ ರಾಜ್ಯಗೂ ಎನ್ನ ಖರ್ಚಿಡ್ ಏನು ಜನ ಕಡಪಡ್ದು ಈ ತುಳುತದಕ್ಕೆ ಕೆಲಸ ಮಲ್ಪಣಕ್ಲೇನೆ ಅಲ್ಪಡ್ದು ಅಕ್ಲು ವಾ ರೀತಿ ಮಲ್ತೇರು ಪಣದು ಇದು ತರ್ಪಡ್ದು ಸೆಕ್ರೆಟರಿ ನಕಲ್ನ ಪಾತ್ರದ ರೆಡಿ ಮಲ್ತದಿದೆ ಆನೆಯ ಪಾತ್ರದ ಬತ್ತಿನ ಅವಳೇ ಇತ್ತದು ಇನ್ನು ಬತ್ತಿದ್ದು ಸೆಕ್ರೆಟರಿ ನಕಲ್ನ ಕನ್ವಿನ್ಸ್ ಮಲ್ತದ್ದು ಮಿನಿಸ್ಟರ್ನ ಕನ್ವಿನ್ಸ್ ಮಲ್ತದಿದೆ ದುಂಬದ ದಿನೊಟ್ಟು ತುಳು ಕೂಡ ಎಂಚಿನ ಹೆಚ್ಚುವರಿ ಭಾಷೆ ಅದು ಪಾತ್ರೆ ಅವ ಮಲ್ಪಡ್ದು ಬಂತ ಆಯ್ನ ಮಲ್ತದೇ ಬತ್ತ ನನ್ನ ಕ್ಯಾಬಿನೆಟ್ ಬೋರ್ಡು ಅಪ್ರೂವ್ ಆವೋಡು ನೋಟಿಫಿಕೇಶನ್ ಆವೋಡು ನಮ್ಮ ಗವರ್ನರ್ನ ಸೈನ್ ಆಡ ನಾನೊಂದು ಆಜಿ ತಿಂಗಳದ ಬೆರಡು ತುಳುಲ ಕಡೆ ಎತ್ತು ಕೆಲಸ ಇಟ್ಟು ಒಂಜಿ ಖುಷಿದಾದ ಉಂಟು ಬೆಂಗಳೂರು ಕಂಬಳ ಮಲ್ಪನೈತ ಮೂಲಕ ಬೆಂಗಳೂರು ಕಂಬಳ ಮಲ್ಪಕಂದು ಸುಮಾರು ಜನ ಪಂಡ್ತೇನೆ ಕುಳ್ಳಿ ಎಂಕ್ ಇನಿಲ ಒಂದು ನೆನಪು ಕೊಂಡಾಡ ನಾರಾಯಣ ರೈಕುಲು ಒಂದು ಎರುತ ಯಜಮಾನಿ ಅರೇನು ಏರ ಮಾಧ್ಯಮದ ಕುಲಾರ ಪಾತಿರ್ಪಾಯರು ಅಪ್ಪಗ ಆರನ್ನ ಬಾಯ್ದು ಬತ್ತಿನ ಸುರುತ ಪಾತಿರ ಬಂಡ ಅಶೋಕ್ ರೈ ಆಣ್ ಮಗೆ ಅವು ಅಂತ ಪ್ರಾಯದಾರರು ಇತ್ತೆ ಯಾನ್ ಮಾತ ಪಂಡ ಇರನ್ ಕೈತಲ್ಗುಲು ಒಂದು ಪುಗಾರು ಅವು ಆ ಕೊಂಡಾಡ ನಾರಾಯಣ ರೈಕುಲು ಪಣ್ಣ ಒಂಜಿ ಪಾತಿರ ಇನ್ನು ಏತು ವೈರಲ್ ಆತನ ಬಂಡ ಆಣ್ ಮಗನೇ ಏನು ಪಣ್ಣ್ಯಾರು ಇದು ಎಂಕಾಯ್ತು ಖುಷಿದಾದ ಬಂಡ ಆಣ್ ಮಗನೇ ಏನು ಪಣ್ಣಿನಿ ಜೊತೆಟ್ಟು ಈರು ಬ್ಯಾಂಗ್ಳೂರು ಕಂಬಳ ಮಲ್ತಿನಿಟ್ಟು ಈ ತುಳುಕುಲು ಒಂದು ವಿಶೇಷವಾದ ಮಾನ್ಯತೆ ತಿಕ್ಕೊಳ್ಳೋನು ಒಳ ಮನಸ್ಸು ಇರಾಗ ಇತ್ತಿನ ಇಜ್ಜ ಇದು ಇಡೀ ಅವೇ ಇತ್ತಿನ ತುಳು ಇಡೀ ಕರ್ನಾಟಕ ರಾಜ್ಯದ ಮಂತ್ರಿಗಳು ಇರುಳ್ಳೇರು ಒಪೋಸಿಷನ್ MLA ನಕಲಿ ಇರುಳ್ಳೇರು ಉರಿಯೇ ಐನು ವಿರೋಧ ವ್ಯಕ್ತ ಮಾಡ್ತಾನೆ ಏರ್ಲಜ್ಜಿ ಮಾತೆಲ್ಲ ತುಳುಗೆ ಒತ್ತು ಕೊರಡು ಕಂಬಳ ಚೆನ್ನಾಗಿದೆ ಇತ್ತೆ ಕೂಡ ಕಂಬಳ ಯಾವಾಗ ಮಾಡ್ತೀನಿ ಆ ರೀತಿ ಆತನು ಕಂಬಳವನ್ನ ಕೂಡ ಐರ್ದಾದ ನಮ್ಮ ಘನತೆ ಗೌರವ ಜಾಸ್ತಿ ಆತನ ಕಂಬಳದಾದ ನಮ್ಮ ಘನತೆ ಗೌರವ ಜಾಸ್ತಿ ಆತನ ಅಂತ ನಮ್ಮದಾದ ಕಂಬಳಗ ಅಂತ ತಿಳಿಯೋಣ ನಾವು ತಪ್ಪು ಅವು ತಪ್ಪು ಅಂದ್ರೆ ಬಂಗುಡದ ಮುಟ್ಟೆ ಉಂಡತ್ತ ಅವು ಭಾರಿ ಟೇಸ್ಟ್ಗೆ ಈ ಕೆಲವು ಜನಕ್ಕೆ ಕೆಲವು ಇಷ್ಟ ಇಲ್ಲ ಕೈ ಕೋರಿದ ಕೊಂಕನಲ್ಲಿ ಕೆಲವು ಜನಕ್ಕೆ ಇಷ್ಟ ಕೆಲದಕ್ಕಲಿಗೆ ಆಯ್ತಾ ಬೀಲಿಗಂಡೆ ಇಷ್ಟ ಅವು ಒಂದೊಂಜಿ ಪಲ್ಲೆ ಕರಿಯಡ ಇಷ್ಟದ ಇವಲ್ಲಿ ಒಂದೊಂಜಿ ಒರಿಯರಿಗೆ ಒಂದೊಂಜಿ ಇಷ್ಟ ಅವು ಈ ವೆರೈಟಿ ಆಫ್ ಫುಡ್ ಪಂಪನಕ್ಕೆ ಫುಡ್ ಕೋರ್ಟ್ ನಮ್ಮದಾದ ಇರನ ಕಲ್ಪನೆ ಉಂಡ ಒಂದು ನೆಕ್ಕ ಪೂರಕವಾದ ಇಪ್ಪು ಈರು ಪನ್ನೆ ಕೊಂಜಿ ಪೂರಕವಾದ ಏನಿತ್ತೆ ಒಂದು ಎಡ್ಡೆ ಹಾಪುಂಡು ಅವು ಹಾಪುಂಡು ಬಿಡುತ್ತೆ ಅವು ತರ ಎಡ್ಡೆ ಹಾಪುಂಡು ಕೋರಿದ ಖಾರ ಎಡ್ಡೆ ಹಾಪುಂಡು ಪನ್ಪನೆ ಬಿಡುತ್ತೆ ದಯಪಂಡ ಒಂಜಿ ಇಟ್ಟು ಒಣಸಿಬೋಯಿನೆ ಅಲ್ಪ ದಾನ ಹೇಳ್ತೇವೆ ಎಡ್ಡೆ ಕಟ್ಟದ ಕೋರದ ಕಜಿ ಕೋರಿ ಇತ್ತು ಅವಾಗ ಒಂಜಿ ಕಾರು ಪಾರೋಡ ಇದಕ್ಕೆ ಬಂಡೆ ಏನು ಬಂಡೆ ಕೊಟ್ಟದ ಕೋರಿ ಖಾರ ಒಂಜಿ ಕಾರು ಕೊಂಡು ಪಾಡ್ಲೇನು ಆನೆ ಎಂಚನ ತಿನ್ಕೊಂಡು ಒಂಜಿ ಕಾರು ತಿಂದೆ ಬುಕ್ ಹೆಂಗೆ ಪೋಣ ತುಂಡೆ ಜತಿ ಈ ಕಾರೇ ಕೊಣತ್ತು ಪಾಟ್ನಿ ಐದು ಏನು ಬಿಡ್ತೈತೆ ಪಂಡೆ ತರ ಎಡ್ಡೆ ಬಿಡು ಮುರ್ಲಿ ಅನ್ನೆ ಪೂರ ಹಂಚುಳ್ಳೇರು ನನ್ನ ಮೇರೆ ತರ ಎಡ್ಡೆ ಹೊಡೆದು ಪೂರ ತರೇನು ಕೊಚ್ಚಿದ್ದು ಬಾಡಿಯರು ಐದು ಕಾರು ಎಡ್ಡೆ ತರ ಎಡ್ಡೆ ಕೈ ಎಡ್ಡೆ ಹೊಡ್ಬೇಕು ಕೋಂಕ ಎಡ್ಡೆ ಹೊಡ್ಬೇಕು ಇತ್ತಿರ್ತಿ ವಾಡ್ನೇನು ತಿಂದ್ರು ಅಂದ ಆಯ್ತು ಅಕ್ಕಲೆಗೆ ಎಂಜಿ ಇಷ್ಟ ಬಂಡ ಇರಾಗ ಐನೇ ಕೊರಡು ಹಟ್ಟೊಟ್ಟು ಕೊರ್ಪಿನ ತಗೊಳ್ಳು ಇರಾಗ ಎಡ್ಡೆ ಅಂದ ಹತ್ರದ ಬಂಡ್ರೆ ರಡು ಮುಜಿ ಖಾರ ಬಾಡಿ ರೈಚಿನ ಅಲ್ಪ ಅಂಚ ಎಂಚನೆ ಪಡ ಅಂತ ಕಂಬಳ ಉಪ್ಪಿನಂಗಡಿದ ಕಂಬಳ ಒಂದು ಹೊಸತ್ತು ಮೆರುಗುಡು ಆಪಲ ಕಾಂಡು ಇನಿ ಈ ಸೆಕೆತ್ತ ಸಂದರ್ಭದಲ್ಲಿ ಎರಲಿನ ಸಂಖ್ಯೆ ಒಂತೆ ಕಮ್ಮಿ ಆಯ್ರು ಯಾರು ದಯವಂಡ ಈ ದೊಂಬುದ ವಾತಾವರಣ ನೋಡಿ ಎರಲಿನ ಈ ಪೊರ್ತು ಎರು ಗಿಡವನ್ನು ಪೊರ್ತತ್ತು ಎರಲಿಗೆ ಮತ್ತೆ ಹೊಸ ರೋಮ ಬುಡವನ್ನು ಪೊರ್ತು ಏಪ್ರಿಲ್ ಮತ್ತೆ ಕಂಬಳ ಮಲ್ಪನ ಟೈಮ್ ಹತ್ತು ಒಂದು ಏಪ್ರಿಲ್ ಕೈತಲ್ಲಿ ಬತ್ತ ನಮ್ಮ 5 ವರ್ಷ ಬಾರಿ ದೊಂಬುಲ ಅಂಚ ಬರ್ಪಿ ವರ್ಷದ ಬಕ್ಕ ಎಂಕಲ್ನ ಎನ್ನನೇ ಒಂದು ಆಲೋಚನೆ ಇಂಜಿನ ಅಂದ್ಪಂಡ ನವಂಬರ್ ಸುರುತ ವಾರೋಡೆ ಕಂಬಳ ಶುರು ಆವಡು ಬೇಗ ಶುರು ಆವಡು ಮಾರ್ಚ್ ಒಂದು 15 ತೊಲೆ ಕಂಬಳ ಮುಗಿಪು ಲೆಕ್ಕ ಆವಡು 24 ಗಂಟೆ ಆವಡು ಒಟ್ಟೊಟ್ಟಿಗೆ ಯಾನು ಶಾಸಕರಾದ 2 ಪನೊಂದಿಪ್ಪನು ನಮ್ಮ ಒಂದು 24 ಕಂಬಳಲ್ಲ ಒಂದು 24 ಕಂಬಳದ ವ್ಯವಸ್ಥಾಪಕರನ್ನೇ ಒಂದು ಸಮಿತಿಯಿಂದ ಮಲ್ಪಡು ನಮ್ಮ ದಾಯಗಂದ್ ಬಂಡ ಆ ಕಂಬಳಗೆ ಕಷ್ಟಪಡ್ಪನಕ್ಕಳು ನಿಕ್ಕಲು ಆ ಕಂಬಳನ್ನು ಆಯೋಜನೆ ಮಲ್ಪನಕ್ಕಳು ನಿಕ್ಕಲು ಜಿಲ್ಲಾ ಸಮಿತಿ ಉಂಡು ಅವು ಇಪ್ಪಡು ಐಂದ ಏಕದಲ್ಲ ವಿರೋಧ ಹೆಚ್ಚು ಅಂಡ ಈ ವ್ಯವಸ್ಥಾಪಕರೇ ನಿಕ್ಕಲು ಕುಲ್ದೊಂದು ಸಮಿತಿ ಮಲ್ತೊಂದು ಎಂಚಿನ ನಿಕ್ಕಲ್ನ ಸರ್ಕಾರಕ್ಕೆ ಬೇಡಿಕೆ ಉಂಡ ಬಕ್ಕೊಂಜಿ ಈ ವ್ಯವಸ್ಥೆದ ಮೂಲಕನೇ ಕೇಂದ್ರ ದಾನ ಹಾಕೊಂಡು ಅಂತ ಅಂಚೊಂದು ಅಭಿಪ್ರಾಯ ತುಳಿ ಎಂಕಿ ಈ ಸರ್ತಿದ ಕಂಬಳಾಡು ಅಂತ ಬೇಜಾರುಂಡು ಈ ಸರ್ತಿದ ಸರ್ಕಾರದ ನಿರ್ಧಾರ ಎಂಕಿ ಅಂತ ಬೇಜಾರುಂಡು ಏನು ಆಡಳಿತ ಪಕ್ಷದಲ್ಲಿ ಶಾಸಕಿ ಇಂಕೆ ಬೇಜಾರುಂಡು ರಾಯಪಂಡ ಎನ್ನೊಂಜಿ ಕಲ್ಪನೆ ಇತ್ತು ಮಾತ ಕಂಬಳಗೆ ಅಟ್ಲೀಸ್ಟ್ ಒಂಜಿ 5 ಲಕ್ಷ ರೂಪಾಯಿ ಸರ್ಕಾರದ ಬರಡು ಸರ್ಕಾರ ಕುರುಡು ಪಣ ಎನ್ನೊಂಜಿ ಕಲ್ಪನೆ ಇತ್ತು ಅದಕ್ಕೆ ಪೂರಕವಾದ ಕಂಬಳ ಸಮಿತಿ ಕೆಲಸ ಮಾಡ್ತೀವಿ ಏನೈತೆ ಪಂಡಾಕ್ಲಿ ಬೇಜಾರವು ಅವ ಮಲ್ತೀವಿ ಏನು ಒಂಜಿ 2 ಸರ್ತಿ ಲೆಟ್ರ್ ಮಲ್ತು ಕೊಡ್ದು DC ಅವು ಲಾಸ್ಟ್ಗೆ ಆಗ್ತಿತ್ತು ನಾ ಕೆಲಸ 1 ಕೋಟಿ ರೂಪಾಯಿ ನಮಗೆ ಪ್ರತಿ ವರ್ಷ ಪ್ರವಾಸೋದ್ಯಮ ಇಲಾಖೆ ಹಿಡ್ದುಂಡು 5 ಲಕ್ಷ ರೂಪಾಯಿ ಕೊಡು ಬೊಕ್ಕ ಏನು ಲಾಸ್ಟ್ ಕನಕ ಏನು ಪೋದು ಮಂತ್ರಿಗಳ ಗಲಾಟೆ ಅಂತೆ ನೀವು
5 ಲಕ್ಷ ರೂಪಾಯಿ ಕೊಡುವುದನ್ನು ಯಾಕೆ ಕೊಡಲಿಲ್ಲ, ಎಲ್ಲ ನಿಲ್ಲಿಸಿದೆ. ಪ್ರತಿ ವರ್ಷವೂ ಕೊಡುವಂಥದ್ದು. ಈ ಹಿಂದೆನೂ ಕೊಟ್ಟಿದೆ 2 ವರ್ಷದಿಂದ, ಈಗಲೂ ಕೊಡಬೇಕು. ಅಲ್ಲ ನೀವು ಎಲ್ಲಿ ಕಳಿಸಿದ್ರಿ, ನಾವು ಅಲ್ಲಿ ಕಳಿಸಿದೆ, ಇಲ್ಲಿ ಕಳಿಸಿದೆ. ಲಾಸ್ಟಿಗೆ ಇನ್ನು ಫಾಲೋಅಪ್ ಮಾಡ್ತಾನೆ ಸರಿ ಆಯ್ತು. ಲಾಸ್ಟಿಗೆ ಏನು ಆತ ಬರ್ತಾನೆ 2 ಕಂಬಳ ಮಾತ್ರ ಬಾಕಿ ಇರ್ತೇನೆ. ಎನ್ನ ಕಂಬಳಗೆ 10 ಲಕ್ಷ ರೂಪಾಯಿ ಕೊಡ್ತೇನೆ. ಪುತ್ತೂರದ ಕಂಬಳಗೆ 5 ಲಕ್ಷ ರೂಪಾಯಿ ಕೊಡ್ಪದೆ. ಅವಾಗ ಪುತ್ತೂರದ ಕಂಬಳ ಆವೊಂದಿತ್ತೇನೆ, ಐಕೆ ಬರ್ತೇನೆ, ಎಣ್ಣೆಗೆ ಬರ್ತೇನೆ. ನಾನು ಹೆಂಗೆ ಬೇನೆ ಉಂಡು ಮಾತ ಕಂಬಳಗಳ 5 ಲಕ್ಷ ರೂಪಾಯಿ ಬೈಜಿ ಆಂಡ ದುಂಬುದ ಸರ್ತಿಗಲ್ಲ ಏನು ಸಮಿತಿ ತಗೊಂಡ ಪೂರ ಪನ್ಪುನಿ ಬೇಗನೆ ನಮ್ಮ ಸೆಟ್ ಮಾಡ್ತದೆ. ಕನಿಷ್ಠ ಬರ್ಪುನ ಐನೇನೇದು ಮುನ್ನ ಈ ನಾಗೇಂದ್ರ ನಮ್ಮ ಸ್ಪೋರ್ಟ್ಸ್ ಆ್ಯಂಡ್ ಕಲ್ಚರ್ ಮಿನಿಸ್ಟರ್ ನಮ್ಮ ಪಾತಿಡ್ದು ವಿಧಾನಸಭೆಟ್ಲ ಅವು ಪ್ರಸ್ತಾವ ಆತನೆ 5 ಕೋಟಿ ರೂಪಾಯಿ ದೀಕೋ ಕಂಬಳಾಗ ಇಂಚು ಅನ್ ಪೂರ ಪಂತೇರು ಅವು ಆಂಡ ದೀನಿ ಡೈನ್ ಪಂಡ ನಮ್ಮ ಒತ್ತಡಕೊಂಡು ತುಲೆ ಏನು ಶಾಸಕ ಅದು ಐನು ಮಲ್ಪವನ ಕೆಲಸ ಮಲ್ಪೊಲಿ ಆಂಡ ಆ ಕಂಬಳ ಸಮಿತಿ ದಕ್ಕಲ ಐನ ಬೈರಿಯತಾಗ ಅವನಂಚಿನ ಕೆಲಸ ಅವನು ಐನು ನಮ್ಮ ದುಂಬುಕೊಂಡು ಪೋನ ಕೆಲಸ ಆಪನು ಇತ್ತೆ ಒಂತೆ ಕಂಬಳ ಸಮಿತಿಲ ನಮ್ಮಂತೆ ಗಟ್ಟಿ ಅವನಂಚಿನ ಬೇಸ್ತು ಒಂಜಿ ಅಲ್ಪ ರಡ್ ಕಂಬಳ ಮಲ್ಪನಿ ಆ ರೀತಿ ಮಿತಿನ ಖರೀದು ಪಾರ ಬಲ್ಲಿ ಏರ್ಲ ಏನು ಶಾಸಕ ಮಾಡದು ಎನ್ನ ಹೆಂಗೆ ಕೊಂಚ ಇತಿ ಮಿತಿ ರೀತಿ ಇಪ್ಪುಂಡು ಐನು ಖರೀದು ಏನು ಬೋರ್ಪುಂಡ ನಾವು ಎನ್ನ ತಪ್ಪು ಅಂಚೆ ನಮ್ಮ ಕಂಬಳ ಮಲ್ಪನಕಲ್ಲ ಐನು ಪೂರದೈತೊಂದು ಅವಳೊಂಜಿ ಕಂಬಳ ಮೂಲೊಂಜಿ ಕಂಬಳ ಕಾಂಪಿಟೇಷನ್ ಮಲ್ಪನ ಪೂರ ತಪ್ಪು ಐನು ಬೋರ್ಡ್ ಹಾಪಲೆಕ್ಕ ಒಂಜೇ ರೀತಿ ನಮ್ಮ ಗಟ್ಟಿ ತಂದ ಅವು ಮಲ್ಲ ಭದ್ರತೆ ಆಪನು ಅವಳ ಆಪಣಂಚಿನ ವ್ಯವಸ್ಥೆ ಅವಡು ಒಟ್ಟು ಈ ನಮ್ಮ ಬ್ಯಾಂಗ್ಳೂರು ಕಂಬಳ ಮಲ್ಪನಕಲ್ಲ ನಮ್ಮ ಒಂಜಿ ಕಲ್ಪನೆ ಇತ್ತು ಒಂಜಿ ಕಂಬಳಗಾದ್ರೆ ಒಂಜಿ 2 ಎಕರೆ 3 ಎಕರೆ ಜಾಗ ಕೊಡು ತುಳು ಭವನ ನಿರ್ಮಾಣ ಅವಡು ಕರಾವಳಿ ಭವನ ನಿರ್ಮಾಣ ಅವಡು ಪನ್ಪನ ಇನ್ನೊಂದು ಕಲ್ಪನೆ ಇತ್ತು ಏನು ಎಕಡೆ ಇಡೊಂಜಿ ಪಾತ್ರ ಉಲ್ಲೇಖ ಬಂದೆ ಒಂಜಿ ವಿಚಾರನು 10 ರಜವನ್ನ ಮುಡ್ಪುಜಿ ಬೇಗ ಆತ ಬೇಗ ಕೈ ಹಿಡಿದು ತತ್ತಿದ್ದು ಬಂದು ಒಲ ಕಾನೂನು ರೀತಿಡೇ ವಾಪುಜಿನ ನಾವತ್ತಂದೆ ಈ ಜನ ಏನ್ಬಿಡೆ ಅವು ಆವಡು ಬಂದ್ಬಿಡ ಬಣ್ಣ ಪಾತ್ರೆಗೂ ಪೂರಕವಾದ ಕೆಲಸ ಮಾಡ್ಬಿಡ ಇನಿ ನಾವು ಈರಿನ ಏನು ಪಂತಿಗೆ ಏನ ಮಾಧ್ಯಮ ಇನಿ ಕಂಬಳದ ಕರಾವಳಿ ಭವನಕ್ಕೆ ಬಡದು ಮುಖ್ಯಮಂತ್ರಿಗಳು 3 ಎಕರೆ ಜಾಗೆ ಕೊರಡೊಂದು ಆದೇಶ ಮಲ್ಪದಿತ್ತು ಬ್ಯಾಂಗ್ಳೂರು 3 ಎಕರೆ ಜಾಗೆಯನ್ನು ಕೊರಡು ದುಡ್ಡು ಕಟ್ಟೋಡು ನಮ್ಮ ಅಲ್ಪದೈತೊಂದು ಸರ್ಕಾರ ದುಡ್ಡು ಅಣ್ಣ 3 ಎಕರೆ ಜಾಗೆಲ್ಲ ಕೊರಡು ಬಂಡದ ಮುಖ್ಯಮಂತ್ರಿಗಳ ಆದೇಶ ಮಲ್ಪದ BDAಗೆ ಕಡಪಡ್ದು ಜಾಗೆಯನ್ನು ತೂದು ಐನ ಪರವಾದ 10 ದಿನ ಕೆಲಸ ಮಲ್ತದೆ ಈ 10 ದಿನದ ಕೆಲಸ ಜನಕ್ಕಳಿಗೆ ಗೊತ್ತಾಗ್ತದೆ ಆಂಡಿಗೆ ಎಂದು ಮಾತ್ರ ಗೊತ್ತಾ 10 ದಿನ ಅಧಿಕಾರನಕ್ಲೇನು ಇಡೀ BDAದ ಅಧಿಕಾರನಕ್ಲೇನು ಎತ್ತಿದೆ ಓಳು ಜಾಗೆ ಉಂಡು ಎಂಚ ಜಾಗೆ ಉಂಡು ವಾ ಸರ್ವೆ ನಂಬರ್ ಉಂಡು ಅವು 3200 ಎಕರೆದ ಒಂದು ಪ್ಲಾಟ್ ಆ 3200 ಎಕರೆ ನಮಕ್ಕೆ 3 ಎಕರೆ ವಾಸ್ತು ಪ್ರಕಾರ ಸೈಡ್ ಪ್ರಕಾರ ಪೂರ ತೂದು ಆಕೆ 10 ದಿನದ ಕೆಲಸ ಏನು ಉರಿ ಏನು ಪೋದು ಕುಳ್ಳುದು BDAದ ಕೆಲಸ ಮಾಡ್ತದ್ದು ಸಿಲೆಕ್ಟ್ ಮಾಡ್ತದ್ದು ಅಧಿಕಾರ ಎಲ್ಲ ಕೊಂಡಂತ ಬಿಡುತ್ತೆ ನಾನೇನು ಬಲೆ ಪಾವಟ್ಟಮ್ಮ ನನಗೆ ಕೊಂಡೋದು ಕೊಡೋದು CMನ ಮಂಜೂರಾತಿ ಇಲ್ಲ ಆತನ 3 ಎಕರೆಗೆ ಆತ ಸುಲಭ ಒಂದು ಸಿಲೆಕ್ಟ್ ಆತನಿ ನಾನು ಇನ್ನು ಆ ಜಾಗೇನು ಮಂಜೂರು ಮಲ್ತೊಂದಾಂಡ ತುಳು ಭವನ ಕರಾವಳಿ ಭವನ ಬ್ಯಾಂಗ್ಳೂರು ನಿರ್ಮಾಣ ಮಲ್ಪ ಖಂಡಿತ ಒಂಜಿ ಖುಷಿದಾದ ಬಂದು ಶಾಸಕರ ಆಯರ್ ದುಂಬು ಆಪನ ಒಂದು ಸಮಯಕ್ಕೆ ದುಂಬು ಇರೋ ಒಂಜಿ ಪಾತ್ರೆ ಪಣೊಂದಿತ್ತಾರೆ ಐದು ಬೊಕ್ಕ ಒಂಜಿ ಅಭ್ಯರ್ಥಿ ಆಪನೊಂದು ಆಪನಗಲ ಅವೇ ಪಾತ್ರೆನ ಉಲ್ಲೇಖ ಮಲ್ತಾರೆ ಅದಾದ ಕೆಂಡ ಯಾನಿ MLA ಆಪನು ದುಡ್ಡು ಮಲ್ಪೆರಿಗತ್ತು ಹೆಂಗೆ ದೇವ್ರದ ಇಟ್ಟು ದುಡ್ಡು ಕೊಡ್ತೀರಿ ಅಂಚಿತ್ತನ ಆ ಸಂಪಾದನೆ ಮಲ್ತನ ದುಡ್ಡು ಯಾನು ಬಡವರಿಗೋಸ್ಕರ ಇದು ಮಾತ್ರ ಒಂದು ಟ್ರಸ್ಟ್ದ ಮುಖಾಂತರ ಯಾನು ಹಂಚೊಂದುಲ್ಲೆ ಇಂಚಿನ ಕೆಲಸ ಕಾರ್ಯವನ್ನು ಮಲ್ತೊಂದುಲ್ಲೆ ಅನ್ಪಣ್ಣ ಪಾತ್ರೆ ಬಂಡರು ಒಟ್ಟಿಗೆ MLA ಅವೇ ಕಡೆ ನಮ್ಮ ವೇದಿಕೆ ಇಡ್ಪಂಡಿರು ಅಶೋಕ್ ರೈಕ್ಲು MLA ಆಯಿರು ಆರು ನಾನು ಮಿನಿಸ್ಟರ್ ಅವಡು ಮತ್ತು ಎಂಕಲ್ನ ಪ್ರೀತಿ ಪನ್ನುವ ಅವೇತಿ ವಿಷಯ ಅಂಡ 94 CC ನೆತ್ತ ಬಗ್ಗೆ ಇರಿಗೆ ಮಸ್ತ್ ಕಾಳಜಿ ಇತ್ತು ಪಾಪದಕ್ಕಲ್ಲಿ ಕೊಂಚ ಸೈಟೇ ಇಜ್ಜಂದನ ಪರಿಸ್ಥಿತಿ ಇರಲಿರು ಐನು ಭಾರಿ ಒಂಜಿ ಯಾಂತ್ರಿಕವಾದ ಮಲ್ತಲೆಕ್ಕ ಐನು ಮಲ್ಪಂದೆ ಮಣಿಪಂದೆಗುಲ್ಲ ಐತೆ ಬಂಡಿಜಾರ ಒಂದು ವಿಷಯಕ್ಕೆ ಪೋಪೇನ ಇನ್ನು ಕೋಡಿ ಎತ್ತಂದೆ ಬಿಡು ಪೂಜಿಂದ ಆ ಕೋಡಿ ಎತ್ತವನ್ನ ಕೆಲಸ ಮಲ್ತಾರೆ ಇನ್ನಿ ಭಾರಿ ಆತು ಜನ ಎಂಕು ಪುತ್ತೂರು ಹುಡುಗಿಯರು ಮತ್ತು ಪರಿಚಯ ಉಳ್ಳೇರ ಒಂದು ಅಶೋಕಣ್ಣನ ಎದುರುಕೊಳ್ಳೊಂದು ಏನು ಪಣ ಒಂದು ಪೆಂದತ್ತು ಏರು ಮಾತ ಪರಿಚಯದ ಕುಳ್ಳೇರ ಒಂಜಿ ಇಂಚಿತ್ತಿನ MLA ಮಾತ ಕಡೆಕಲ ಬತ್ತಂಡ ಎಂಕುಳು ಮಾತ ನಿಶ್ಚಿಂತೆ ಅದು ಇಪ್ಪಲು ಇಂದು ಪಣ್ಪಣ ಒಂದು ಮನೋಭಾವನೆ ಐನು ಮಾತೆಲ್ಲ ಉಪ್ಪು ರಜ್ಜರ ನಂಗೆ ಕೊಡ್ಚವು ಪಣ್ಣಕುಲಂತೂ ಪ್ರಾಮಾಣಿಕವಾದ ಪಣ್ತೀರು ನೇತ ಬಗ್ಗೆ ನಂಕಲ ನಮ್ಮ ಅಶೋಕಣ್ಣ ಏನು ಪಂಡ್ರೆ ಖುಷಿ ಆಪಣಂದು ಪಣ್ಪಣು ಒಟ್ಟಿಗೂ ನಲ್ಲಾತು ಇಂಚಿತ್ತನ ಕೆಲಸ ಮಲ್ಪನಂಚಿನ ಆ ಶಕ್ತಿ ದೇವರಿರೇ ಕೊರಡು ಈ ಕ್ಷೇತ್ರ ಅಶೋಕ ರೈಕಲ್ನ ಒಂಜಿ ನೇಟ್ ಅಭಿವೃದ್ಧಿ ಆವಡೊಂದು ಪಂಡು ಹಾರೈಕೆದ ಒಟ್ಟಿಗೂ ನಲ್ಲ ತುಂಬ ಒಂಜಿ ಪಾತ್ರ ಜನಕ್ಕೂ ಆಶೀರ್ವಾದ ಮಲ್ತಾರೆ ಈರು ಪಲ್ನೆ ಕೊನೆ ಏನು ದುಡ್ಡು ಮಲ್ತುದಂಡ ಏತ ಬಿಲ್ಡಿಂಗ್ ಕಟ್ಟುತ್ತೆ ದುಡ್ಡು ಮಲ್ತುತ್ತೆ ಈ 4 ತಿಂಗಳದ ಅವಧಿ ಆತನೆ ಐಕೆ ಎಂಕ ಸಮಾಧಾನ ಉಂಟು ಏನು ಮಲ್ತಾನೆ ಕೆಲಸಕ್ಕೂ ಜನಕ್ಕುಲ್ಲ ಪಣಪಣಕ್ಕೆ ಪನ್ಪೇರು ಮಲ್ತೇರು ಬಜ್ಜೆದ ಬಗ್ಗೆ ಮಾತಾರು ತುಳಿತ ಬಗ್ಗೆ ಮಾತಾರು ಕಮಲ ಮಲ್ದಾರು ಅಭಿವೃದ್ಧಿ ಕೆಲಸ ಪನ್ಪೇರು ಹೆಂಗೆ ಸಮಾಧಾನ ಉಂಟು ನಾನಾತಿ ಕೆಲಸ ಮಲ್ಪೇರು ಉಂಟು ಐನು ಸ್ಪೀಡ್ ಮಲ್ಪೋಟ್ ನಮ್ಮ
ಬೇಗ ಸ್ಪೀಡ್ ಮಾಡ್ಬಿಡೈತಿ ಅಕ್ರಮ ಸಕ್ರಮ 94 ಒಂಜಿ ಕೋಟಿ ಸ್ಪೀಡ್ ಮಾಡ್ತೊಂಡ ಒಂಜಿ ಕೋಟಿ ಅಭಿವೃದ್ಧಿ ಕೆಲಸದ ಸ್ಪೀಡ್ ಮಾಡ್ತೊಂಡ ಟೂರಿಸಂ ಮಾಡ್ಕೊಂಡು ಅದನ್ನು ಭಾರಿ ಸ್ಪೀಡ್ ನಮ್ಮ ಪೋಡು ಐನು ಪೂರ ಮಲ್ಪುನಂಚಿನ ಕೆಲಸ ಮಲ್ಪೆ ಖಂಡಿತವಾದ ಪ್ರಾಮಾಣಿಕತನವಾದ ಅಭಿವೃದ್ಧಿ ಪರ ಕೆಲಸ ದಾಯ ಪಂಡ ಏನು ದುಂಬು ಕೇಳೊಂದಿತ್ತೆ ಸುಮಾರು ಜನ ಭಾಷಣ ಮಲ್ಪನಾಗ ಎಲ್ಲ ತಿರ್ತುಕೊಳ್ಳುವಂತ ಕೇಳೊಂದಿತ್ತೆ ಪುತ್ತೂರಿನ ಚಿತ್ರಣವನ್ನು ಬದಲಾವಣೆ ಮಾಡ್ತೇವೆ ಪುತ್ತೂರಿನ ಅಭಿವೃದ್ಧಿ ಮಾಡ್ತೇವೆ ಅಣ್ಣ ಎಡ್ಡೆ ಅಧಿಕಾರ ಇತ್ತಿನಕ್ಲೆ ನಮ್ಮ ದಕ್ಷಿಣ ಕನ್ನಡದಕ್ಳಿಗೆ ಮಾತೆರೆಗಳ ಪಕ್ಷಾತೀತವಾದ ಬತ್ತೇರಿ ಮಾತೆರೆಗಳ ಅಧಿಕಾರ ಬತ್ತಿಲ್ಲ ವೈಟ್ ಬೈಜಿ ನೀರು ಬಣ್ಣೆ ಒಪ್ಪೆ ವೈಟ್ ಬೈಜಿ ಮುಖ್ಯಮಂತ್ರಿಗಳು ಆತೇರು ಮುಖ್ಯಮಂತ್ರಿ ಈಕ್ವಲಾಯಿನ ಸ್ಥಾನ ಇತ್ತೇರು ಬೇತೆ ಇಲಾಖೆದ ಮಂತ್ರಿನಗಳು ಆತೇರು ಬೇತೆ ಬರ ಅಕ್ಲು ಮಲ್ತೀಜೀರಿ ಏನು ಮನ್ಪೂಜಿ ಅಕ್ಲು ಆಲ ಮಲ್ತೀಜೀರಿ ಏನು ಮಾತಾಡ್ತಾನೆ ಅಂಚೇನು ಮನ್ಪುಣ ಎತ್ತಿ ಅಂಡ ಪುತ್ತೂರುಗು ಬರ್ಪುನಂಚಿನ ಅಭಿವೃದ್ಧಿ ತುಲೆ ಅಭಿವೃದ್ಧಿ ಪಂಡೆಂಚಿನ ರೋಡು ಮಲ್ತನ ಅಭಿವೃದ್ಧಿ ಏನು ಪಂಡ ಅವು ರೋಡು ಈ ಎಮ್ಮೆಲ್ಲೆ ಇಜ್ಜಲ್ಲ ಐನಾತಿಗೆ ರೂಟು ಪ್ರಪೋಸಲ್ ಪೋಂದಿಪ್ಪುನು ರೋಡು ಬತ್ತೊಂದಿಪ್ಪುನು ಒಂಜಿ ದಿನ ಆ ಕಾರಣ ಈ ಕಾರಣ ಬೆಂಚ್ ಮಾರ್ಕ್ ಮನ್ಪೇರ್ತಲೆ ಈತೆ ಪೋರ್ಟ್ ಬತ್ತನೆ ಕುಡ್ಲಾಗ ಏರ್ಪೋರ್ಟ್ ಬತ್ತಲ್ಲಿ ಈಜನ ಕೆ.ಆರ್.ಇ.ಸಿ ಇಂಜಿನಿಯರಿಂಗ್ ಕಾಲೇಜ್ ಬತ್ತಲ್ಲಿ ಶ್ರೀನಿವಾಸ ಮಲ್ಯರ ಪುದಾರ್ ಬನ್ಪೋ ಶ್ರೀನಿವಾಸ ಮಲ್ಯರು ಇಲ್ಲಲ್ದು ಕೊಣದ್ರೆ ಅತ್ತಿ ಐನು ಕೊಣತದ ಪುತ್ತೂರಿಗೆ ಪಾಡಿಯರು ಕುಡ್ಲಾಗ ಪಾಡಿಯರು ಅಂಚನೆ ನಮ್ಮ ಮೆಡಿಕಲ್ ಕಾಲೇಜ ಡ್ರೈನೇಜ್ ಸಿಸ್ಟಮ್ಸ ಪ್ರವಾಸೋದ್ಯಮನ ಇಂದು ಪೂರ ಪಂಡ ಬೆಂಚ್ ಮಾರ್ಕ್ ಮನ್ಪೇರು ಎನ್ನ ಕಲ್ಪನೆಯಲ್ಲೂ ಅಂಚಿನ ನಮ್ಮ ಐನು ಮರತುಡಿ ಐತೆ ಈ ಡೈರಿ ಕೆ.ಎಮ್.ಎಫ್ ಉದ್ಯೋಗ ಕೊರಡು ಇತ್ತೆ ಹೆಂಚಿನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂದು ಧರ್ಮದ ಬಗ್ಗೆ ಪಂಡದು ಓಟುನು ಕಬಳಿಸವಣ ಅಂತ ಜವನರಿಗೆ ಕೆಲಸ ಒಡುಂದಿಜ್ಜಿ ಧರ್ಮದ ಬಗ್ಗೆ ಪಂಡ್ರನ್ನ ಧರ್ಮ ಆಯನ ಒಂಜಿ ಪೈಸೆ ಕಾಂಟ್ರಿಬ್ಯೂಷನ್ ಏನಕ್ಕೇನು ಬೇ ಈ ಧರ್ಮದ ಬಗ್ಗೆ ಮಲ್ಲ ಭಾಷಣ ಕೊರ್ಪೆತ್ತ ಆಯನ ಕಾಂಟ್ರಿಬ್ಯೂಷನ್ ದಾದ ಉಂಡು ಧರ್ಮಕ್ಕೆ ಆಯ ಒಂಜಿ ದೇವಸ್ಥಾನಕ್ಕೆ ದುಡ್ಡು ಕೊರ್ನೇನ ಆಯ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಮಲ್ತನೇನ ಅಥವಾ ಆಯ ದಾತಾನ ಅಲ್ಪ ಕೆಲಸ ಮಲ್ತೇನೆ ಆಯ ಧರ್ಮದ ಅಕ್ಕಳಿಗೆ ದಾತಾನ ಸಹಾಯ ಮಲ್ತೇನೆ ಏನೊಂದು ಧರ್ಮದ ಬಗ್ಗೆ ಹಿಂದೂ ಧರ್ಮದ ಬಗ್ಗೆ ಪಾತಿರ್ಬೆ ಏನು ಹಿಂದೂ ಧರ್ಮದ ಜವಣರಿಗೆ ಕಷ್ಟ ಬಂದಾಗ ಏನು ಸಹಾಯ ಮಲ್ತೇನಾ ಏನು ಹಿಂದೂ ಧರ್ಮದ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ತೇನಾ ಏನು ಹಿಂದೂ ಧರ್ಮಕ್ಕೆ ದಾತ ಮಲ್ತೆ ಹೌದಲ್ಲ ಅಜ್ಜಿ ಧರ್ಮದ ಬಗ್ಗೆ ಭಾಷಣ ಬಿಗಿದು ಐನು ಅಡ್ವರ್ಟೈಸ್ಮೆಂಟ್ ತೊನ್ನಗಳು ಸುಮಾರು ಜನ ಉಳ್ಳೇರು ಐನು ನಮ್ಮ ಸರಿಯಾದ ತಿರಿಯೋಡ್ದಾಂಡ ನಮ್ಮ ಜವಣಿಯರ್ನ ಕೈಗೆ ಕೆಲಸ ಕೊರಡು ಜವಣಿಯರ್ನ ಕೈಗೆ ಕೆಲಸ ಕೊರೊಂದು ಪೂರ ಸರಿ ಆಪುಂಡು ಉದ್ಯಮ ಸೃಷ್ಟಿ ಪುರುಷೋದಿಜ್ಜಿ ಅಕ್ಲೆ ದುಡ್ಡು ಮಲ್ಪಕಂದ ಅಕ್ಲೆ ಜವಣಿಯರಿಗೆ ಸುಡು ಗೊತ್ತಾಪುಜಿ 22 ಎನ್ಮ ವರ್ಷನಾಗ ಪೊಣ್ಣು ದಿಗುಜಿ ಅಪ್ಪ ಗೊತ್ತಾಪುಣೆ ಎನ್ನ ದಾದ ಕಲ್ಪುಣ ಏನು ಇಂಚಿನ ಮಲ್ಪುಣಿ ಅಪ್ಪಗನ ಈ ಕೆಲಸ ಆ 22 ವರ್ಷೋಡೆ ಕೆಲಸ ತೆಗೆದು ಎನ್ಮ ವರ್ಷ ಬೆಂದೇಂಡ ಆಯನ ಜೀವನ ಸಟಿಲ್ ಆಪುಂಡು ಅಪ್ಪಗ ಆಯನ ಜೀವನ ಆಪುಂಡು ಕುಟುಂಬದ ಋಣಲ್ಲ ತೀರ್ಸ ಲೆಕ್ಕ ಆಪುಂಡು ಒಂದು ಆದಿನ ಡಮ್ಯ ಗೊತ್ತಾಪುಜಿ ಅಂಗಡಿ ಓಪುಣೆ ಇಡೆ ಬರ್ಪುಣೆ ಅಂಗಡಿ ಓಪುಣೆ ಇಲ್ಲದಾಗಲೇ ನಮಗೆ ಅಂಚಿ ಪರಿಸ್ಥಿತಿ ಉಂಡು ಸೆಕೆಂಡ್ ಪಿಯು ಪೋಸ್ಟ್ ಗ್ರಾಜುಯೇಟ್ ಆತನ ಪೊಣ್ಣು ಮೇನ ಮದ್ಮೆ ಒಪ್ಪುಜಾಲಿ ಆ ಜೋಕುಲು ಪೊಣ್ಣು ಜೋಕುಲು ಪಾಪ ಕಲ್ತೊಂದೆ ಮುಗುಲ್ ದರ್ಬಾರ ಅಂತಂದ್ರೆ ಐಕಿ ಏನು ಅನ್ಪುಣೆ ಜವನೇರ್ನ ಕೈಗೆ ಕೆಲಸ ಸೃಷ್ಟಿ ಆವಡು ಉದ್ಯೋಗ ಸೃಷ್ಟಿ ಆವಡು ನಮ್ಮ ಈ ಭಾಗಡ್ ಒಂಜಿ ಕೃಷಿತ ಅಡಿಕೆದ ಒಂಜಿ ಉತ್ಪತ್ತಿ ಪುಂಡ ಬೇತೆ ಉತ್ಪತ್ತಿಲ ಇಜ್ಜಿ ಈ ಉದ್ಯಮಗಳು ಬತ್ತಿ ಕೂಡಲೇ ಉಂಡತೆ ಇದಕ್ಕೆ ಬೇತೆ ಐತೆ ಕೊಯ್ಲಾಡಂಗಿಲ್ಲ ಪಶುವೈದ್ಯಕೀಯ ಕಾಲೇಜು ಮಲ್ಪಡು ಪುಡೇರು ದಾಯ ಬುಡೇರು ಬಂಡ ಒಂದು 3,500 ಜೋಕುಲು ಬತ್ತ ಬುಡೇರು ಈ ಹೋಟೆಲ್ ಈ ಲಾಡ್ಜ್ ದೆಟ್ಟಿ ಪುರ ಉಂಡತಿ ಈರೆಗೆ ಬಯ್ಯಾನಾಗ ಈ ನಮ್ಮ ಬೋಟಿಂಗಿಗೆ ರಾಸಿ ಜನ ಇಪ್ಪು ಮೂಲ ಪ್ರವಾಸೋದ್ಯಮ ಇಂಪ್ರೂವ್ ಆಪುಡು ಜನ ಬರ್ಪೇರೆ ಅಪ್ಪೆ ಅಮ್ಮೆ ಅಕಲು ಮುಕ್ಕಲು ಪುರ ಬರ್ಪೇರೆ ಈ ರೀತಿ ಸೃಷ್ಟಿ ಅವಡು ಬೇತೆ ದುಡ್ಡು ಬತ್ತು ಬುರುಂದಾಂಡ ಪ್ರವಾಸೋದ್ಯಮ ಆಪುಂಡು ಉದ್ದಿಮೆಲ ಆಪುಂಡು ಅಭಿವೃದ್ಧಿಲ ಆಪುಂಡು ಅಶೋಕರ ಈ ಕೆಲಸ ಮಲ್ತೇರಿಗೆಲ್ಲ ಪನ್ಬೇರು ದಯವಿಟ್ಟು ಮಲ್ತನೇನು ಪನ್ನುಡೆ ಇತ್ತೆ ನಮ್ಮದಾದ ನಮ್ಮ ಪ್ರಚಾರಕ್ಕೋಸ್ಕರ ಕೆಲಸ ಮಲ್ತಜ ಅಭಿವೃದ್ಧಿ ಪ್ರಚಾರ ಈರು ಪಣ್ಣ ಲೆಕ್ಕನೆ ಯಾನ್ದಾದ ಕೆಲಸ ಮಲ್ತಿ ಬುಕ್ಕ ಏನ ಪಣ್ಪುನು ಏನು ಬುಕ್ಕ ಒಂಜಿ ಎನ್ನು ಉಂಡು ಏನು ಆ ಪಕ್ಷದಾಗೆ ಕೆಲಸ ಮಲ್ಪಡೇನು ಮಲ್ಪಿಚ್ಚಿಲ್ಲ ಆಯ ಆ ಪಕ್ಷಡು ಮಲ್ತಿಪ್ಪಾಡು ಆಯನ ಕೆಲಸ ಮಲ್ತು ಬದ್ದನಿ ಆಯನ ಅಕ್ರಮ ಬರಡು 94C ಬರಡು ಅಕ್ರಮ ಸಕ್ರಮ ಬರಡು ಒಯ್ಕಿ ಬರಡು ಏನಾನ ಈ ಪಕ್ಷ ಹಿಂಗೆ ಓಟು ಬಾಡ್ದು ತುಂಬ ಸನಕ್ಕೆ ಏನು ಎಡ್ಡೆ ಕೆಲಸ ಮಲ್ತಾನೆ ಹಿಂಗೆ ಪಾಡ್ಲೆ ಮರ್ಯಾರೆ ಈ ಸರ್ತಿ ಪಾಡು ಜನ ತೊಂದರೆ ಬರೀ ಸರ್ತಿ ಎಡ್ಡೆ ಕೆಲಸ ಮಲ್ತೇನಂಡ ನಿಂಗ್ಲೆ ಪಾಡ್ಲೆ ಹಾಕಲು ನಟ್ಟುನೆ ಆಕಲ್ನ ಕೆಲಸವನ್ನು ಏನಾಡ್ದಾಪುನ ಏನು ಮಲ್ತು ಕೊರ್ಪಣೆ ಒಂದು ಎನ್ನ ಒಂಜಿಂದು ಏರು ಬತ್ತಲ್ಲ ಆಕಲಿಗೆ ಏರಗಲ ಅನ್ಯಾಯ ಮಲ್ಪೆ ಗೊತ್ತಿತ್ತಿದೆ ಆಯಗೆ ಓಟು ಬಾಡ್ಜಂದ ಹಾಗೆ ಅನ್ಯಾಯ ಮಲ್ಪನ ಕೆಲಸ ಏನು ಮಲ್ಪೆ ಆಯನ ಪ್ರೀತಿ ಮುಖಾಂತರ ಆಯನ ಎನ್ನ ಪರವಾದ ಮಲ್ಪನ ಕೆಲಸ ಮನಸ್ಸನ್ನು ಎನ್ನ ಪರವಾದ ಗೆಲ್ತವನ ಆಯನ ಪ್ರೀತಿ ವಿಶ್ವಾಸವನ್ನು ಗೆಲ್ಸವನ ಕೆಲಸ ಮಲ್ಪೆ ಅವಡು ರೇಕುಲು ಮಸ್ತು ಪಾತಿರಿಯ ಒಂಜಿ ಖುಷಿದಾದ ಪಂಡ ಬಂಗುಡೆ ತಿಂದನಲ್ಲ ಒಂಜಿ ಖುಷಿ ಅಂಡ್ ಈ ಕರಾವಳಿ ಜಿಲ್ಲೆದ ಬಂಗುಡೆ ತಿನ್ನೊಂದೇ ನಮ್ಮ ಪಾತಿರ ಪಂಡ ನಮ್ಮ ಅಭಿವೃದ್ಧಿ ಬಗ್ಗೆ ಪಾತಿರ ಮೊದಲ ಬುಡ್ಚಂದಲ್ಲ ಪಾತಿರ್ದುಜ ಒಂಜಿ ಖುಷಿದಾದ ಪಂಡ ಈ ಕಂಬಳದ್ದು ಶುರು ಆಯ್ತು ನಮ್ಮ ಅಭಿಯಾನ ಶುರು ಆಯ್ನು ಇನ್ನು MLA ಅದು ಎತ್ತದು ಇನ್ನು ಒಂದು ಎಡ್ಡೆ ಕೆಲಸ ಮಲ್ಪನ MLA ಅವೇನು ಪನ್ನೆತುಲಿ ಕಂಬಳ ನಮಕ್ಕೆ ಗೌರವ ಕೊಡ್ತುಂಡು ಇನ್ನು ಅಶೋಕರನ್ನೇ ಪಂಡ ಕಂಬಳ ಕ್ಷೇತ್ರಲ ಕೂಡ ಐಕೊಂಜಿ ಸಾಕ್ಷಿ
ಏನು ಉಬಾರ ಕಮಲ ಮಲ್ಪನೆ ಅದು ಈರು ಲೆತ್ತೊಂದು ಬರ್ತದೆ ಆ ನಿರಂಜನ್ ರೈಕುಲು ಈ ಮುಳ್ಳಿದ ರೈಕುಲು ಅಕ್ಲಮ್ಗೆ ಲೆತ್ತವಾಗ್ತದೆ ಈ ಕಮಲ ಉಂಟು ಕಮಲ ಒರಿಪಡ ಈರ ಮಲ್ಲ ಬಾಲುಂಡು ಈರ್ಲ ನಮ್ಮ ಕಮಲ ಸಮಿತಿ ಈರ್ಲ ನಿರಂಜನ್ ರೈಕುಲು ಲೆತ್ತೊಂದು ಎನ್ನ ಕುಡ್ಲದ ಆಫೀಸಿಗೆ ಬರ್ತನೆ ಕಂಬಳ ಉಂತುಂಡು ರೈಕುಲ ದಾದಾ ಅನ್ಪಣೆ ಆನಿಯೇ ನಮ್ಮ ಸ್ಟಾರ್ಟ್ ಆನಿಯೇನ ಬನ್ನೆ ರ್ಯಾಲಿ ಮಲ್ಪುಗ ಏನು ಹೈಕೋರ್ಟ್ಗೆ ಬೋಪೆ ಎನ್ನ ಕಂಬಳ ಉಂತಾವ್ ನಿಖಿಲ್ ದಾನ ಬಂಡ ರೈಕಲ್ನ ಬಾಯಿಡ್ ಬತ್ತಿನ ಪಾತ್ರ ಜನರ ನೆಕ್ ಬೇತೆ ಸಾಧಿ ರಾಜಣ್ಣ ಕೋರ್ಟು ಐದು ಪಕ್ಕದ ಮಲ್ಪಂದ ಡಿಸ್ಕಸ್ ಮಾಡ್ತೀನಿ ಅವ್ರು IS ಆಫೀಸಿಗೆ ಪಾತಿರ್ತೀನಿ ಸರಿ ನೆನಪುಂಡು ಅಂಡ ಆ ಅಭಿಯಾನ ಇನಿ ಕಂಬಳ ಕೊಂಚ ಮೊದಲ ಗೌರವ ತಿಕ್ಕುನಂಚ ಇನ್ನು ಬ್ಯಾಂಗ್ಳೂರ್ಲ ಕಂಬಳ ಮಲ್ತದು ಕಂಬಳ ಅಂತ ಪಂಡ ಇನಿ ವಿಶ್ವವಿಖ್ಯಾತಿ ಆಪು ನಾಡಿ ಮಟ್ಟ ಮಲ್ತ ಒಂಜೇ 4 ಕಂಬಳ ಆಡ್ಬೇಕು ಎಂಕಲ ಒಂಜಿ ಬೇಜಾರ ಒಂದುಂಡು ಈತ ಮಾತ ಪೊರ್ಂಬುದು ಕಂಬಳ ಒರಿಪೇರ ಪ್ರಯತ್ನ ಮತ್ತ ಮುರಾಣ ಇಂದಿಗಡೆ 120 ಜೊತೆ ಇರ್ಲೇನು ಪತ್ತೊಂದು ಮನದಂಡ ರಾತ್ರಿ ಮಟ್ಟ ಕಂಬಳ ಮಲ್ತ ಅವು ಇನ್ನು ನನಗೆ ಬೇಜಾರಪ್ಪುಂಡು ಬೋಡಿತಿನ ಅಂತ ಅಂಚ ಅವು ಆಯರ ಬಲ್ಲಿ ಶಿಸ್ತು ಬರೋಡು ಏನು ಮಾತಿರಲ್ಲ ಅಂಜಿ ಅನುಷ್ಠಾನ ಕನೋಡು ಪಂಪನೆ ತೊಟ್ಟು ಧನ್ಯವಾದಗಳು ರೈಕಲು ಭಾರಿ ಪೊರ್ಲು ಮಸ್ತ್ ಪಾತಿರ್ಯ ನನ್ನಲಾತು ಪಾತಿರ್ಪಗ ದೇವ್ರ ಎಡ್ಡೆ ಮಲ್ಪಡು ಇರಾಗ ಆರೋಗ್ಯ ದುಡ್ಡು ಕೊಡ್ತೀರಿ ಆರೋಗ್ಯ ಕೊರಡು ಸದ್ಬುದ್ಧಿ ಕೊರಡು ಅವು ಕಮ್ಮಿ ಒಂದಲಕ್ಕೆ ದೇವ್ರ ಕಾಪಾಡೋಡು ಖಂಡಿತ ಕೊರಡು ಖಂಡಿತ ಬಂಗುಡೆದಿಂದ ಸುಮಾರು ಜನ ಪಣಂತೀರಿ ಈ ಮೀನು ಕುಮೆಂಡಗೆ ಈ ಮುಳ್ಳು ಸ್ವಲ್ಪ ರೋಸ್ ಗುಲಾಬಿ ಕಲರ್ ಬರ್ಬೋದು ಅಂಡೊಂದು ಬಂಗುಡೆ ಎಡ್ಡೆ ಉಂಟು ಮಲ್ತಿನಲ್ಲಿ ಎಡ್ಡೆ ಆಯ್ತು ಅವು ನಮ್ಮ ಏನೈತೆ ತಿಂದ್ರೆ ಬರ್ತೇನೆ ಕೋಡೆ ಮುರಾಣಿ ಏನು ಪಂಡ ಏರ್ನ ಮುಲ್ಪ ಹೋಟೆಲ್ ಏರು ಮೀನು ಕಾಯಿಪಣಕ್ಲಿ ಏರು ಈಗ ನಮ್ಮ ಲಕ್ಷ್ಮಿ ಫಿಶ್ ಪಾಯಿಂಟ್ ಕಾರ್ಕಳದಾರು ಭಾರಿ ಫೇಮಸ್ ಅವ್ರು ಬ್ಯಾಂಗ್ಳೂರ್ಲ ಮಲ್ತೇವೆ ತುಳಿ ಯಾರನ್ನ ತುಳಿ ನಮ್ಮೈತೆ ಬಂಗುಡೆ ತಿಂದತ್ತ ಕೆಲವು ದಿಟ್ಟು ಹೋಟೆಲ್ ಬಂಗುಡೆ ತಿಂದಂಡ ಕೈಟಿಂದು ಕಾವಿ ಪಾಡ್ಲೆ ಕಾಪು ಇಡೀ ಕಲರ್ ಪೂರ ಪತ್ತದು ತುಳಿ ಎನ್ನ ಕೈ ಎಸ್ಕೊಂಡು ಪಂಡ ದೆಟ್ಟದಲ್ಲ ಕೆಮಿಕಲ್ ಮಿಕ್ಸ್ ಇಜ್ಜಿ ದಾಲ ಇಜ್ಜಾರ್ನ ಆದ್ರೆ ಎಕಡೆ ಬಂದಿರ ಅನ್ನೊಂದು ಇಲ್ಲಲ್ದ ಮುಖ ತಾರ ಇದನ್ನೇ ಪಾಡ್ದು ಮಲ್ಪನೆ ಅನ್ನು ಭಾರಿ ಫೇಮಸ್ ಅವ್ರನ್ನ ಮೀನು ಕೂಡ ಬಾಂಡು ಅಂತ ಭಾರಿ ಫೇಮಸ್ ಅಂಚ ದೆಟ್ಟೆ ನಂಗೆ ಗೊತ್ತಾಗ್ಬಿಡು ಬಂಗುಡದ ಒಟ್ಟಿಗೂ ಮಸಾಲೆಲ್ಲ ಬಾತಿ ಎಡ್ಡೆ ಉಂಟು ಆ ರುಚಿಲ ಭಾರಿ ಎಡ್ಡೆ ಉಂಟು ಅಂಚ ಭಾರಿ ಎಡ್ಡೆದ ಒಂಜಿ ಮೀನದ ಸವಿನ ಮಾತೆಲ್ಲ ಕೊರ್ರೊಳ್ಳೇರು ಇನ್ನಿತ್ತೆ ಬಂಗುಡೆ ಶುರುವಾಯಿನೇ ಆಯ್ತಾರು ಮಲ್ಪೆರ ಶುರು ಅಂತ ನಾನು ಪಾಂಪ್ರೇಟ್ ಬಂಗುಡೆ ಸುದೆ ಮೀನು ಬೇತೆ ಮೀನದ ಫ್ರೈ ನನ್ನ ಬೈಯಾಗ ಸ್ಪೆಷಲ್ ರವ ಬೇತೆ ಬರ್ರೆ ಉಂಟು ಅಂಚೆ ಕೂಡ ಮಾತೆರ್ಲ ಬರಡು ನಮ್ಮಲ ಕೂಡ ಬೈಯಾಗ ಬರ್ತದೆ ರವ ಫ್ರೈ ಬೈಯಾಗ ಬೇತೆ ಮೀನಿಲ್ಲ ಮೀನು ಬೇತೆ ತಿನ್ಕೋ ಸುದೆ ಮೀನಿಲ್ಲ ಅವು ಭಾರಿ ಎಡ್ಡೆ ಎಂದು ಮಲ್ತಾರೆ ಆರೆಗೆಲ್ಲ ಶುಭಾಶಯಗಳು ಎಡ್ಡೆ ಸುದ್ದಿ ಚಾನಲ್ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜ್ಯುವೆಲರ್ಸ್.